Yakshatilike. This program is sponsored by Northern Sky, JV Building opposite Government College, Hampankata, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by Atmashakti Vividotesha Sahakari Sangha Nemita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಯಕ್ಷತೆಲಿಕೆ. ಚಾರುಭಾರ ಕಲ್ಯಾಪುರವರ ನಿಲಯ ಮೃಕಂಡ ಜರುಷಿ ವರದಾರ ಮಂತ್ರ ಸ್ಥಾಪಿತ ಮಂಗಲ ಕಲಯ ಮಂಗಲ ಕಲಯ ಸಾರಕ ಪಿತ್ತ ಫಲೋರಸ ಭುಂಜಕಯ ಸಾರಕ ಪಿತ್ತ ಫಲೋರಸ ಭುಂಜಕ ಧೀರ ಲಕ್ಷ್ಮೀ ನಾರಾಯಣ ಸಗಸುತ ವಾರಣ ವದನ ವಾರಣಾಸ್ಯ ವರದಾಯಕ ಸಲ್ಲುತ ನಾರದಾದಿ ಮುನಿವರ್ತ ಪದಯುಗ ವಾರಣ ವದನ ಬರೆಗಿನಲ್ಚಿನಿ ಬದುಕು ಧರ್ಮೊಡಿ ಮೂರುಡಾನೆ ದೇವರು ಬರೆಗಿನಲ್ಚಿನಿ ಬದುಕು ಧರ್ಮೊಡಿ ಮೂರುಡಾನೆ ഇനി കോടേടെ ഒഞ്ഞി 4 പാത്ത് ಲೆಪ್ಪೋಡೊಂದು ಇಚ್ಚಿ ಕೆಲಸ ದೊಂಡೆ ಬಿಚ್ಚಾದ ಅರಬೈದಿದು ಲೆತ್ತಿನೆಲ್ಲ ಬರ್ಪೂಜಿ ಅಪ್ಪಗೆ ಇಚ್ಚಿ ಅವ ಇತ್ತೆ ಬತ್ತು ಜನ ನಮ್ಮ ಮಗೆ ನಮ್ಮ ಮಗೆ ಅಂಜಿ ನಾವು ದಾಣೆ ಅಂಡಿತ್ತೆ ನಾನು ಸಾಲ ತೊಂದು ಬಿಟ್ಟದ ನೀರೇನನೆ ಮತ್ತೆ ನನ್ನ ನೀನಡೆ ಕಲ್ಪುವೆ ಮಾತಾ ಬುಕ ನಮ್ಮ ಅಂಡ ಪ್ರಪಂಚೋಡು ನಂಜಿನರ ಕಟ್ಟ ಉಪ್ಪರೆ ಬಲ್ಲಿ ನಂಜಿನರ ಕತ್ತಿ ಯಾನು ಎನ್ನಂದತ್ತು ನಮ್ಮಂದೇ ಬೋಡು ಮಾತಾ ನಮ್ಮ ಅಂದೆ ಮಾತಲ ಬೋಡು ಬುಡೆದ್ದಿ ಜೋಕುಲು ಅಮ್ಮೆ ಮೂಜೆಟ್ಟು ನಮ್ಮ ಅಂದೆ ಇಜ್ಜಿ ಪಾಲು ಕೊರ್ರೆಲ್ಲಜ್ಜಿ ಪಾಲು ಗೆತ್ತೊಂಡ್ರೆಲ್ಲಜ್ಜಿ ಆತು ನಿಕ್ಕ ತೆರಿದು ಉಂಡತ್ತ ಬುಕ
ತುಯ್ಯಾರ ಒಂದು ಅಮ್ಮೆರಡ ಬಾತಿಯರ್ ಒಂಜಿ ರೀತಿಯ ಜೋಕುಲು ಮಗೆ ಮಲ್ಲಯ್ಯ ಅಮ್ಮకు ಕುಲ್ಲಯ್ಯ ಅದು ಎಂಕ ಬೇಜಾರ ಬಂದದ ಗೊತ್ತುಂಡು ಮೂರೇನಿ ನೀನು ಕಣ ಇರಬೋತುಂಡು ಸಾಯ್ಬೇರ್ ಗಂಡರು ಒಂದು ಏರು ನಮ್ಮ ಮಗಿ ಸಾಯ್ಬೇರ್ಕಲ್ಲ ನಮ್ಮ ಮಗಿ ಅಂದೆ ಅಂದು ನಮಗ ಈ ಪ್ರಪಂಚೋಡು ಮಾತೆರಿನ ಎಡ್ಡೆಡು ಎಡ್ಡಾಡ್ತೀವಿ ಇರಗಾವು ಎಡ್ಡಾಬ್ ಎಂಕಾವ್ ಮತ್ತೆ ಬಣ್ಣಗಮ್ಮುಲು ಕಣೆರೆಜ್ಜಿ ಪೋನಾಗ ಕೊನೆರೆಜ್ಜಿ ಎಲ್ಲೇ ಉಸುಲುಂತಿ ನೆಡ್ದು ಬೊಕ್ಕ 4 ಜನ ಕಣ ನೀರಬಾರ್ದು ನಮ್ಮ ಇಲ್ಲ ಬಾಕಿಲ್ಗೆ ಬರ್ಪುಣ ಜನ ಕಂಡ ಪಾತೆರ್ನ ರೀತಿ ಕ್ರಮ ಅಂಚಾವು ಇಂದೇ ಪೋನಾಗ ಕೊಣಪುಳೆ ಕತ್ತುದು ಇತ್ತೆ ಒಲ್ಪಾಂಡಲ ಸಮತಟ್ಟದ ಜಾಗುತ್ತದ ಮಾತ ಗುರಿಯೇ ಇತ್ತದು ಅತ ಮಾತ ಪೋನ ಬತ್ತ ಓದ್ವಿರಿ ತೀರ ಇರಿ ಪಾತೆರ ಉಸರುಲ್ಲಿ ನಾ ಅವ್ಳು ತುಯ್ಯಾಣ ಅವಳು ತೂಂದುಲ್ಲೆ ಕಂಡವಳು ತುಯ್ಯಾನೆ ಕಂಡು ಓಡಿಯೋದು ಪುಣ್ಯಾನೆ ಅಲ್ಲ ಕಂಡು ದತ್ತಿ ಈ ಕೊರ್ಮುನೆ ತೋಡು ಬಬಹುದು ಅಂದಿ ಕೇಯ್ಕೋಯ್ ಬಾರ್ದನಿ ಇತ್ತೇನ ಬೊಕ್ಕನ ಬರ್ಸ ಬರ್ಪುಣ ಪೊರ್ತಾ ಒಂದುಂಡು ಅವನ ಕಟ್ಟ ಕಟ್ಟದ ಕಣ್ತದು ಕೋಡನಿಕ್ಕ ಪಣ್ತು ಜನ ಒಲ್ಪೂಲ್ ಹಾಕೊಂಡು ಪೋತತ್ತ ಓಡೆ ನಿನ್ನ ಅಮ್ಮಡೆ ಓದಿ ಗೋಡೆ ಕೊಂಚ ಬೇತಂಜಿ ಚೂರು ಐವಟ್ಟುಂಡು ಪೋಯೆ ಬಣ್ಣ ಕೊಂಚೂರು ತಡಾಂಡು ಈರೆಗಲ್ಲ ಮಲ್ತದಲ್ಲೈತೆ ಇರ್ಲ ಮೂಳು ಕುಲ್ಲೊಂದು ಜಗಲ್ಡು ಕುಲ್ಲುದು ಏರೈಟೆ ವಾರ್ಪೇರ್ದು ಓಂಗೊಂದೆ ಕುಲ್ಲೊನ್ನತ್ತ ಆಂಡತ್ತ ಒಂದು ಪುಟ್ಟಾಯಿ ತಪ್ಪು ಕೇನೋಡ ಅದು ಬರ್ತೇನೆ ಹೆಂಗ್ ಅತ್ತೆ ಅಂದ ನೀರೇ ಕಾಕಾಜಿ ಬರ್ತೇನೆ ಪುಟ್ಟಲ್ಲಿ ಅಲ್ಲ ಪಾತಿರ್ನೇ ಬೆದಂಬಿ ಬೆದಂಬು ಸತ್ಯ ಬಣ್ಪೆಣ್ಣ ಸುಳ್ಳು ಅಂಟ ನೀರು ನಾಲು ಊರ್ದಕ್ಕಲು ಬರ್ತದೆ ಏನಡ ಪಾತಿರ್ನು ಎನ್ನ ಮಿತ್ತದ ಮೋಕೆಡತ್ತದ ಹಿಮ್ಮೇಲೆ ತತ್ತಿ ಹಿಮ್ಮೇಲೆ ತೂದತ್ತಿ ಹೆಚ್ಚಿನಣ್ಣ ದಿನಕ್ಕೊಂಜಿ ದೂರ ಬರೆಯಲು ಶುರು ಒಡವೆ ಏ ಮುಲ್ಲಿ ಅಲ್ಲೇ ಕುಲ್ಲೋನಿ ಪ್ರಾಯತೆ ಅಮ್ಮೆ ಉಂಟೋನಿ ಅಲ್ಲ ದೊಂಕೊತ್ತಲಿಕ್ಕೆ ತುಳಲಿಕ್ಕೆ ಈ ರೀತಿ ಬರ್ತು ಕುಲ್ಲುತ್ತಾರತ್ತ ಈ ಉಂತೊಂದಾರ ನನ್ನ ತೇಯಾನು ಚೂರು ಕುಲ್ಲು ನಾನೇನು ಬಚ್ಚಿನೆಕ್ಕ ಕುಲ್ದಿನ ಬುಕ್ಕಲ್ ಹಾಕೊಂಬ ಮಂಡೆ ಬೆಚ್ಚಡು ಕುಲ್ದಿನಿ ನಾನು ಅಂದ ಮಗ ಇಂಚು ಬಲ್ಲ ನಿಕ್ ಯಾಪ ನಿಕ್ ಬುದ್ಧಿ ಬರ್ಪಣಿ ಯಾಪಂಬೆ ಎಂಜಿನ ಬುದ್ಧಿ ಎಂಜಿನ ಬೈದಿನ ಬುದ್ಧಿ ನಿಕ್ ನೆಟ್ ಬೊಲ್ಲೋಡು ಬರ್ಪುಂಡು ಏ ಬಾರ್ ಇಲ್ಲ ಈತ ಬೇಲೆ ಉಂಡು ನಮ್ಮ ಕೈ ಕಟ್ಟದ ಕುಲು ಅಂಡ ಬೇಲೆದ ಕಲೆ ನಂಬುದು ಆಪುಣ ಮನೆಗೆ ಉಪ್ಪುನ ಇವರಿ ಮಗೆ ಅಲ್ಪ ಬೇಲೆ ದಕ್ಲು ಬರ್ಪುಣ ಮಾತ ಎನ್ನ ಪಿರಾಯದೆ ನಂದ ಎನ್ನ ಗುರ್ತ ದಕ್ಲೆ ಅಂದ ಯಾನು ಪೋದಕ್ಕೆ ಎನ್ನ ಗೆನ್ಪುಜೇರಿ ಈರ್ ಮುಲ್ಪಗುಳೊಂದು ಚಪ್ಪೆಗೊಚ್ಚು ನತ್ತು ಜಗಲ್ಡುಗುಳು ಈರ್ ಬತ್ತ ದಕ್ಲ ನನ್ನ ಟುಂತುದಾಯಿ ನಂಚ ಮಲ್ಪು ಇಂಚ ಮಲ್ಪು ಮುಕುಲ್ನ ವಿಷಯ ಅದಾದ ಗೊತ್ತುನೆ ಬೇರೆಗ ಕಣ್ಣುಗೈ ಬಡ್ಲೆಗ ಬಾತೇರ ಆಪುಜಿ ಬೇರೆ ಬಾತೇರ್ನ ನಂಡ ಬೇರೆ ನಿಷ್ಠ ಆಪುಜಿ ರಕಲ್ದ ಎಂಕ್ಲೆನ್ನು ತಾಗಾದ ಬಾರ್ದು ಎಂಕ್ಲನ್ ಜಡ್ಡೆ ಪಾಲ್ ಮಲ್ಪುಗ ಬೇಲೆ ದಕ್ಕಲೆ ನಮ್ಮ ಕಲ್ಲಕನೆ ತೂವ ನೋಡು ಅಕಲ್ಡ ಒಟ್ಟಾರೆ ನಮ್ಮ ಪೆದಂಬಾತಿನ ಬಕ್ಕ ಏರು ಉಂಟು ಲೆಪ್ಪುನಗಣೆ ಆರು ಇರ್ನ ಮಗೆ ಬೇಜಾರಲ್ಲಿ ಬರವಲ್ಲಿ ಆರಿಜ್ಜರತ್ತ ಆರಿಜ್ಜಡ ಬೇಲೆ ಬರ್ಪೇನಂದು ಮೇ ಬತ್ತಿನ ಕಡೆ ಪೂರ ಪೆದಂಬಾತಿರ್ನ ಆಪುಣ ಆರಿಜ್ಜರ್ನ ಮೇಳೋಗ ಬರ್ಪ ಮೇಳೋಗಿ ಏರ್ನ ಅಮ್ಮನ ಮೇಳೋಗ ಬರ್ಪುಣ ಬೇಲೆಗೆ ಬರ್ಪುಣ ಅವು ಮತ್ತೆ ಸೈಯಡ್ ಇತ್ತೆ ಇನ್ನೊಂದು ಬೇಲೆ ಗೊತ್ತಾಗ್ತಾ ಬಾಲಕೀನ ಲಮೋಲೋ ಬೇಲೆ ಬೆನಿಗೆನೆ ಮಾರಿಯೇ ಓಲ ತಿಕ್ಕಾದಿರಿ ಪೋಡೋ ಬಾಲೆಯೇ ಪಲದಾತೆ ಪೋಕಿನ ಬಾಲಕೀನ ಲಮೋನೋ ತಟದು ಯಾನು ಬುದ್ಧಿವನ್ ಪುಣಾತ ಇಲ್ಯ ಬಾಲೆ ಈ ಹತ್ತು ಅಂದೆ ಪ್ರಾಯಗೂ ಬತ್ತದ ಅಂದೆ ಯಾನು ಈತ ಮಾತ ಬೆಗರ್ ಸಿಂಟದು ಬೆನ್ಪೆತ ಉಲ್ತೊಲ್ತು ಸಾಲಗಂತದ್ದು ಈ ಬುಲೆ ಸಲೈನ್ ಪೂರ ಮಲ್ತೆತ ಏರೆಗ್ ಬೋಡದು ಬನ್ ಏರೆ ಓಡದು ಇತ್ತಿನಾಲು ನಿನ್ನ ಅಪ್ಪೆ ಆಳು ಪಣಂದಕ್ಕೇನಂತೆ ಪೋಯಲ್ ನಂದು ಅಪ್ಪೆಲ್ಲಡೆ ಹತ್ತು ಸ್ವಾಮಿ ಅಪ್ಪೆಲ್ಲಡೆ ನನ್ನದ ಮನದಲ್ಲಿ ತಲುಪು ಜನ ಏನಾರು ತುಂಬಾ ಹಂಚಿ ಮಿತ್ತಗೆ ಬೋತಲ್ಲ ಅವು ಆ ಪುರ್ತುಗು ಈ ಬೇಗ ಅತ್ ಮುಕ್ಕು ತಿನ್ಪುಣ ಆಯ್ನ ಮಂಡೆ ಹಚ್ಚೋಡೆ ಅಂತ ಅಲ್ಲ ಬಚ್ಚಿದ ಹೋಯ್ನ ಮಾತ ಬಕಾಯ್ಚಿನ
ಅಂಚತ್ತು ಬೊಕ ಎಲ್ಲದನಗ ಎನ್ನ ಪ್ರಾಯ ಕರಿನೇರ್ದು ಬೊಕ್ಕ ಈ ಮುತ್ತ ವ್ಯವಸ್ಥೆ ಈ ಇಲ್ಲದ ವ್ಯವಸ್ಥೆ ಈ ಬುಲೆಸಲೈನ್ ಮಾತ ತೂವನಾಡೈನೆ ಏರು ಹಿರಿಯ ಮಗೆ ಈ ಒರಿಯ ಪುನಯತ ಈ ತೂವನಾಡೈನೆ ಪೊರ್ತುಗಲಕ್ಕೊಂದು ಬೊಲ್ಪು ಪೋಪತ್ತ ದಾಗಲ ಇಜ್ಜಿ ಜತ್ತದಾಯಿನ ಹಿಡಿದ ಬೊಕ್ಕ ಯಾನ್ ಜೈದೆ ನಂದು ಮೆಲ್ಲ ಕಂಟಿನ್ಯೂ ನಿಲ್ಕುದುಲ ಯಾವತ್ತು ಜೊಪ್ಪು ಬೊಲ್ಪುಗಳು ಹಾಕದು ರಡ್ಡು ಪಾತೆರ್ಗ ಬಂದಾಗ ಬೊಲ್ಪುಗೆ ಬೇಚು ಕುರುಬಾಕಿಲ್ಲ ಎಂಕ್ ಆಟ ಕೂಟ ನೇಮ ಒಂದು ಮಾತ ಬಾರಿ ಮುಟ್ಟ ಯಾನ್ ಪಾಪೆಪ್ಪ ಆಟದಾಡೆ ಪೋತು ಒಂಜಿ ದಾಲೊಂಜಿ ಚೂರು ಬುದ್ಧಿ ಒಂಚೂರು ಬುಲಾವಡಿ ಎಡ್ಡೆಂದ ತೂದು ಮಾತ ಬೊಕ ಏರ್ ಬೊರ್ಚಿ ಬಂಡೇರಿ ಆಟ ಕೂಟ ಆಟ ಕೆಲವು ಆಟ ಬೇಗ ಮುಗಿಪುಂಡು ಅಂಚಾದ್ರೆ ರಾತ್ರಿ ಬಣ್ಣ ಈ ಜನ ಜತ್ತದು ಪುಂಡು ಬುಕ್ಕ ಬೇರೆ ಅಂದು ಈ ಬುಕ್ಕ ಮೇರೆಗೆ ದಯ ಬೊಕ್ಕಡೆ ನಿದ್ರೆ ಹಾಳು ಮಾಡ್ಕೊಂಡು ಅಮ್ಮೆಲ್ಲ ಜನನೇ ಬುಕ್ಕ ಹೆಚ್ಚಿನ ಜನ ನನ್ನ ಹಾಗೆ ಪ್ರಾಯ ಉಂಡತಿ ಎನ್ನ ಬರೋ ತರೆ ಬರೋ ಬೋಲ್ದಾಂಡ್ ಅಮ್ಮೆಂದು ಲೆಪ್ಪರೆ ಒಲ್ಲ ನಾಚಿಕೆ ಹಾಪುನ ದಾಂಡ್ ಬೇರೆ ಹೆಂಚಿನ ಉಂಡ ಫುಲ್ ಬೇಗ ರಾತ್ರಿ ನಿದ್ರೆ ಆಗ್ತಿದ್ದಿನ ಲಕ್ಕನಗ ಒಂತೆ ಮಧ್ಯಾಹ್ನ ಹಾಪುಂಡು ಬೇರೆ ಅಂಚ ಬೊಲ್ಪದ ಎಂಕದಲ್ಲ ತಿನ್ಪುನದಲ್ಲ ಮಲ್ತು ಕೊರೋಡತ್ತ ಐಕ್ ಬೋಡತ್ತ ಯಾರನ್ನ ನಿದ್ರೆ ಹಾಳಾಪುನ ಬೊಡ್ಚಿ ರಾತ್ರಿ ಅಂತ ಜಪ್ಪಾಡ್ದು ಅಂಡದು ಎಂಚಿನ ಆಟ ಕೂಟ ಮಾತಲ್ಲ ಬೋಡಪ್ಪ ನಿನ್ನ ಪ್ರಾಯ ಯಾನ ಆಟ ಕೂಟ ಪೂರ ಪೋಂದಿತ್ತಿನೇ ಆಟ ಮಾತ ಆಟ ನೇಮೊಂದು ಮಾತ್ರ ಬೇತೆ ಬಾಕಿದ ಹೋಯ್ತಲ್ಲ ಕೈತಡೆ ಬೋಪು ಹೊರಲ ಬಲ್ಲಿ ಕೊರ್ದಟ್ಟ ಓಪ ಸುದ್ದಿ ಏರವನ್ನೇ ಕೋರ್ದಟ್ಟ ಇರೋರ ಮನೆ ಬಂದಲ್ಲಿ ಕೋರ್ದಟ್ಟ ಒಲ್ಪ ನಾನು ವಿಜಪ್ಪ ಕೋರಿಂದ ಆಯ್ತವ ಕೋರಿಂದ ನೆಂಚಿನ ಅಲ್ಲೇ ಕೋರಿ ಬಂಡ ಐಕ್ರಡ್ಡು ಕೊಂಬು ಉಪ್ಪುಂಡು ಈ ತುದ್ದ ನಾಲೈ ಉಪ್ಪುಂಡು ಅಂದಮ್ಮ ನಾಲೈ ಪೇರ್ ಪರಿಯಾರೆ ರೇ ಪೇರ್ ಪಾರ್ದು ಪೋ ತೊಟ್ಟಿಲ್ಡು ಜೊಪ್ಪುಲೆ ಏರು ಬೊಡಿದೆ ಎಪ್ಪುನು ಮಾರಾಯ ಗೊತ್ತು ಜಲ್ಲ ಮಲ್ಪುಂತುಲೆ ಕೋರಿ ಅನ್ನು ಪೆರಡ್ಡೆ ಕಿನ್ನಿ ಮತ್ತ ಅವು ತೂತೇನೆ ಕಟ್ಟದ ಕೋರಿ ನಂಡೆ ಎಂಚಪ್ಪುನು ನಿಂಕ ಗೊತ್ತು ಗೊತ್ತು ಜತ ಬೊಲ್ದ ಕೋರಿ ಅಂಡ ಗೊತ್ತು ಈ ಪಣ್ ಜಲ್ಲ ಎಂಕ ಊರ್ದಾಕ್ಲು ಪಣ್ ಪೇರು ಅವ ಎಂಕಿ ಕಲ್ಪೇರೆ ಬಿದಡ್ನ ಬರ್ಚಿ ಅನಿನ ಅಮ್ಮೆ ಊರ್ದಾಕ್ಲು ನಂಜಿರು ಅನ್ಪುಣೆ ಅಮ್ಮ ಮಗ ನಿಷ್ಠು ಅನ್ಪಾವನೆ ಎಚ್ಚರ ನಾಡು ಪಂಡದವ್ರು ಇನ್ನೇನು ಬೊಕ್ಕ ಇಲ್ಲಡು ಬೇಲೆ ಮಲ್ಪೋಡು ಮಲ್ಪಪ್ಪ ಓಡೆಲ್ಲ ಬೋರೆ ಬೆಲೆ ಇನ್ನೊಂದು ಎಲ್ಲ ಅಲ್ಪ ಎಲ್ಲೆಡ್ದು ಕಾನುಲ್ಲೆ ಮುಲ್ಲೆ ಬೊಕ್ಕ ಇನ್ನಿ ದೂರ ನಿಕ್ಕಿತೆ ಇನ್ನಿತ್ತಂಜಿ ಚೂರಂಜಿ ಬೇತಂಜಿ ಒಯ್ಯೋಟು ನಂಜಿ ಏಪಲ್ ಎತ್ತದ ಕೆಂಡಲ್ ನಿನ್ನ ಒಯ್ಗೋಟ ಮುಗಿ ಜೊತೆ ಮಾರೆ ಬೊಕ್ಕ ಈರ್ ಇಲ್ಲಲ್ಲೇ ಕುಲ್ಲೊಂದಿತ್ತಾರೆ ನಾನೆಲ್ಲ ಬಿದ್ದಾಯ್ತಲ್ಲ ಮಲ್ಪಡ ಈತ ಒಯ್ಗೋಟ ಮಲ್ಪುಣೆ ಎನ್ನ ಕಿಸೆಡ್ದೆ ಬಣ ಹೋಗ್ಕೊಂಡು ಪುನಃ ನಿನ್ನ ಒಯ್ಗೋಟ ಬರ್ಪುಂಡು ಬರ್ಪಿಯವ್ರ ಮಲ್ಲ ಬರ್ಪುಂಡು ನಂಗೆ ಕಾಪುಂಡು ನಮ್ಮ ಆಂಡವು ಬರ್ಪಿಯವ್ರ ಬರ್ಪಿ ಸೋಮವಾರ ಐತತ್ತನ ಮಂಗಳವಾರ ಸೋಮವಾರ ಬಯ್ಯಡಾವು ಇದಿನ ಹಂಗಾರೆ ತಾನೇ ಆಂಡವು ನನ್ನ ಕಾಸು ಏನು ಕೊರ್ಪೇರಿ ಬೋಡೈನ ಎಂಚಿನ ಓಪನೆ ತಿಕ್ಕೊಂಡು ಆಪುಂಡು ಆಪುಂಡು ಇವತ್ತು ಆಪುಂಡು ಕೊರ್ಪೆ ಅಂತ ಕೊರ್ಪೆತ್ತವು ಯಾನ್ ಪಾಡ್ದ ಇಕ್ಕೊಂತೆ ಪಾಡ್ನ ತಿಕ್ಕೊಂಡು ಈ ಪಾಡ್ದಾಕ್ಲು ಕೊರ್ಪಿನ ಎಂಚಿನ ಪಾಡುವಣ ಮಾರೆ ನಂಬುದು ಸುರುಕು ನಮ್ಮ ಅಂತೆ ಅರ್ಧ ವರ್ಷ ಪಾಡ್ನ ಏರೇರೆ ನಂಬುದು ಪಾಡಿದ ಕೋಟಿದ ಹತ್ತಲ ಏತೆತ್ತನೆ ಹಾಡು ಏರೇರೆ ನಂಬುದು ಪಾಡ್ರೆ ಪೂಚಿ ಗೊತ್ತಾಗತ್ತ ನಿಕ್ಕ ಧೈರ್ಯತನ ಮಾತ್ರ ಈ ಪಾಡೋಡು ನಿನ್ನತ್ತೆ ಪಾಡುನ ಪ್ರಾಯ ಹತ್ತು ಪಲ್ಮಣಗೇನ್ ಕೋಟಿದ ನಂಗೆ ಕಾಂಡು ಅಮ್ಮೆರೆ ಈರ್ ಬುಕ್ಕ ಇಂಚದ್ದು ಈರ್ ತಗಡು ಬಂಗಾರದ ತಗಡ್ದ ಅಂಗಿ ಹೊಡೆದು ಕುಳ್ಳುನು ತಗಡು ಸರ್ತ ಇಂಚ ಮತ್ತೆ ಅಂಗಿನ ಇಂಚ 4 ಇಂಚ ಮುಚ್ಚ ಇಂಚ ಕುಳ್ಳೇರಿ ಬೊಕ್ಕ ಮೋನೆ ಪಿತ್ತಲ್ಲದನ ಅಂದೆ ಕನ್ನಟಿ ಬಂಗಾರದ ಅಂಚಿನ ಎಂಚಿನ ಮಲ್ಪೋಣ ತೈಪಿ ಹೊರತುಗೆ ಎಂಕೊಂಜ ಹಾಲು ಪುದರ್ ಕಣೋಚಿ ಮಾರೆ ಕೂಲಿ ಮತ್ತೆ ಬಂಗಾರದ ಕೂಲಿ ಕಟ್ಟಾಗ ಅಂದ ಆತ್ಮಲ್ಲ ಕೋಟಿದ ವಹಿವಾಟು ಆಪುಂಡು ಎಲ್ಲ ಆಪುಂಡು ಎಂಚೆ ಮಿತ್ತು ಬೂರ್ವ ಈರ್ ನಿಕ್ಲು ಇಂಚನೆ ಮಣ್ಣೆ ತೂಲೆ ಎಲ್ಲ ತೂಲೆ ಬರ್ಪಿರೋಕ ಇಂಚ ಮಾತ നമ്മുടെ പാത്തേരെ ബിദായിട്ട് ജന അല്പ വത്തത് അന്യുള്ളേരന്തിക്ക് എന്ത് പറയരെ ಮರಳು ಬಾತಿರಲ್ಲ ದಾಳ ಬರ್ಚಿ ಇನ್ನು ಇಲ್ಲೋಡು ಕುಲ್ಲು ಏನಂಚೂರು ಪೇಂಟೆ ತಂಜಿ ಹೋದರ್ಪೆ ಪೇಂಟೆ ಆಯ್ತೊಂಡಿ ಪೇಂಟೆ ಎಂಕ ಬೇಲೆ ಉಂಟು ಮಾರೆ ಮಣಿಪದಲ್ಲಿ ಏಪತ್ತುಂಡಲ್ಲ ಬೇಲೆ ಅಂಜಿನಿ ಆ ಮಲ್ಲಿಗೆದ ಬಾಯಮ್ಮ ಅಲ್ಪ ಬದುಕುಳೊಂದು ಬಾತಿಯರು ನೀವು ಏರಿಯ ಮಲ್ಲಿಗೆದ ಬಾಯಮ್ಮ ಏರಾರು ಬೊಕ್ಕ ಏರಿ ಗೊತ್ತು ನಂಗೆ ಜಾಗ ಕೊಡ್ತಿನಾರು ಅದು ಜಾಗ ಕೊರ್ನಾಡಲ್ಲ ಈರ ಅಲ್ಪ ಆರ್ಡು ಎಂಜಿನ ಕುಳೊಂದು ಬರ್ತೇನೆ ಜಾಗದ ವ್ಯವಹಾರ ಅಂತ ಮುಗಿತಿರತ್ತ ನಾನು ಎಂಜಿನ ಎಂಕಲೆಗೆ ಪ್ರಾಯದಕ್ಲೆಗೆ ಸಾರ ಒಯ್ಯೋಟಪ್ಪುಡು ಪ್ರಾಯದಾಕಲ್ಲ ಸಾರ ವಹಿವಾಟು ಉಂಡು ಎಂಕಲ ಜೋಕಲಾಟಿಗೆ ದಕ್ಲಿಗೆ ವಹಿವಾಟಿದ್ದ ಜಾಗ ಅಪ್ಪ ನಿನ್ನ ಕೋಟಿದ ವಹಿವಾಟು ಕೆಣ್ಣ ಎನ್ನ ವಹಿವಾಟು ಈ ತರ ಕೊರ್ಪು ಈರ್ನ ನನ್ನ ಏತ ಆಯ್ಜ ಎನ್ನತ್ತೆ ನನ್ನ ಜೀವನ ಶುರು ಆವಡು ಈರ್ನ ಮುಗಿಯೊಂದು ಬೈಜ ಪಾತಿರಟ್ಟಿಗೆ ಬಂದ್ಪರತ್ತ ಮೇರೆ ಎಂಕ್ ಜೋಕುಳುಜ್ಜಿ ಈ ಒರಿಯಪ್ಪುನು ಯಾನ್ ತಾನೆ ಈರ್ ಎಂಜಿ ಏಳೇನ್ ಮೊಂಜಿ ಈರಿಗೆ ಜೋಕುಳು ಆವಡೆ ಬಲ್ಲಿಂದ ಬಂತೇನ ಅಂದ ಎಂಕಲ್ ಅಂದಿ ಒರಿಯೇ ಮಾರೆ ನೀ ಏಪತ್ತುಂಡಲ್ಲ ಒಂಜಿ 4 ಜೋಕುಳು ಒಂಜಿ ತೆಲ್ತೊಂದ ಕುಸಿಟಿ ಏತು ಕುಸಿಟಿತ್ತುದಳಿ ಪೋ ಒಂಜಿ ಅಂಗನವಾಡಿ ಹಿಡಿದು 4 ಅಂಗನವಾಡಿ ಎಂಚಿನ ಸಜ್ಜಿಗೆ ಅನ್ಬಿಡಿ ಜೋಕುಲ ಕರ್ಮನ ನೀನು ನನಕ್ಕೆ ಅಂದೆ ಇಡೀ ದಿನ ಇಲ್ಲ ಉಪ್ಪರೆಜ್ಜಿ
ನಾ ಯಾನ್ ಪೇಟೆ ದಂಚಿ ಹೋದರ್ಪೆ ಇತ್ತ ಎಂಜಿನ ಕ್ಯಾನು ತೋಡು ದಾಯನ್ ತೋಡು ಮೂಲ ಬೇಲೆ ಉಂಡು ಎಂಚಿನ ಬೇಲೆ ಉಂಡು ಅಲವಳು ತುಜನೆ ಕಂಡ ತುಜನ ಅವಳು ಅవి ಮಾತ ಕಂಡ ಜಾಲು ಮಾಡುಚ್ಚ ಬೇಲೆ ದಕ್ಕಲು ಬತ್ತಿನ ಹಾಕ್ಲೆ ಮತ್ತೆ ಚಾ ತಿಂಡಿ ಕೊರುಚ್ಚ ಇನ್ನಿಗೆ ಎಂಜಿನ ಅಲ್ಪ ಕೇಯಿ ಮಾತ ತುಂಬಿರ್ನ ಕೇಯಿ ಸಾಧಾರಣ ತುಂಬುದಾತನ ಬೇತೆ ಎಂಜಿನ ಗೊಬ್ಬರ ಪುಂಡ ಅಂದೆ ಅವು ಮತ್ತೆ ಇನ್ನಿ ಮಲ್ಪೆರ ಅಂದು ತಾನೆ ಇನಿ ಬಣ್ಣ ಕಪ್ಪು ಗೊಬ್ಬರ ಕಪ್ಪತ ಇನಿ ಕಪ್ಪುದ ಬಣ್ಣ ಆಪುಜಿ ದಾಳೆ ಪಾತೇರಿ ಮೈಪೆ ಅಂದು ಯಾಪತ್ತುಂಡಲ್ಲ ಮೈಪು ದೊರಿಪು ಎಂಜ ಬಣಂದುಲ್ಲೆ ಈ ಇಂಚಿನ ಇವಲ್ಲ ವಾಸ್ತು ಜ್ಞಾಪನ ಮರೆ ಕಪ್ಪುದ ದೆರ್ಪೆರೆ ಬಲ್ಲಿ ಬೊಲ್ದು ತುಯ್ಯರೆ ಬಲ್ಲಿ ಆಮೇಲೆ ಯಾನಿತ್ತೆ ಮಧ್ಯಾಹ್ನ ಒಂಜಿ ಬರ್ಪೆ ಅಂತ ಮಂತೆ ಅಗತ್ಯದ ತುರ್ತುದೊಂಜಿ ಬೇಲೆ ಉಂಡು ಈರ್ ಬರ್ಪೆ ನಾಂಡ ಬರ್ಪೆ ಇರ ಮಧ್ಯಾಹ್ನದ ಬುಕ್ಕ ಪೇಂಟೆ ಬೋಲಿ ಆಂಡ ಬರ್ಪೆ ಬೇತೆ ಜೊಯ್ಯಟುಂಡು ಮರೆ ನೀರು ಬತ್ತೆ ಕೋಲಾಳ ಮಿನಿ ಕಷ್ಟದವಳು ಮಿನಿ ಪೋಯಿನ ಗೊತ್ತಾಂಡ ಕಟ್ಟದವಳು ಮಿನಿ ತಿಕ್ಕಿನ ಗೊತ್ತಾಂಡ ಸೊಂಟ ಬಳಿಪೆ ನಿನ್ನ ತೋಡುಡು ಕಟ್ಟದಲ್ಪ ಅವು ಕಟ್ಟ ಕೋರ್ದ ಕಟ್ಟ ಕೋರ್ದಾಟನ ನಿನ್ನ ತಿಗದ ಕಟ್ಟ ಓಲಾದ ತಿಕ್ಕು ಮಿನಿ ಬೂರಿ ತಿಗಲ್ದ ಕಟ್ಟದಲ್ಪ ಕೋರ್ದ ಕಟ್ಟ ಕಟ್ಟ ಹೋಗ್ತೀನಿ ನಿನ್ನ ಮರ್ಯಾದೆ ಪ್ರಶ್ನೆ ಮಾರಿ ಪಕ್ಕಡಿ ಆಮೇಲೆ ಅಪಪ್ರಚಾರ ಜೋಕುಲ್ ಬಾಳ ತೂಕ ಗೊತ್ತಾವ ಅತಿ ಜೋಕುಲು ಇಜ್ಜಿ ಬಂದ್ಬಿಡ ಮಂಡೆ ಹೆಚ್ಚ ಎಲ್ಲ ಇತ್ತಂಡ ಈ ನಮನೆದ ಮಂಡೆ ಹೆಚ್ಚ ಬೊಕ್ಕ ಬೊಕ್ಕ ನಂಗೆ ಮೈಕ್ ಕೈ ಪಾಡ್ದ ಬಾಡ್ರೆ ಆಪು ಜತಿ ಬುಗ್ಗಲ್ಲ ತರ ಬುಲೆದೆ ಬೊಕ್ಕ ಮನೇನ ಆಪು ಜವತ್ತಂದಲ್ಲ ಕೋಪಡಿ ಇಲ್ಲು ಬಿಡ್ದು ಹೋಯ್ಡ ಎಲ್ಲ ಸೈಪಿನ ಕಾಲ ದೊಡ್ಡ ಗಂಜಿ ಬಿಟ್ಟ ನೀರು ಬಿಡಿಯಾರ ಉಪ್ಪುನ ಆಯ ಉರಿಯತ್ತ ಇಲ್ಲು ಬಿಡ್ದು ಪೋಂಡ ಹಾಗೆ ಏರಿ ನಮ್ಮ ಅಮ್ಮೆ ಪಾತೇರಿ ಬೆಟ್ಟಿಗೆ ಕೋಟಿದೆ ಕೈ ಬಾಡುವೆ ಎಂಚಿನ ನಾಡ್ ಇಂಚನೆ ಬುರ್ದು ಬುಂಡ ಮೇನ ಬುದ್ಧಿ ಪೂರ ಹಾಳಾಪು ಮೇ ಒಡೆ ಬೋಪೆ ದಾಣೆ ಮಲ್ಪೆ ಮೇನವರ ಬೆರಿ ಬತ್ತು ತೂಪೆ ಬತ್ತೆ ಬತ್ತೆ ಕೋರಿ ಬೀರೆ ಕೋರಿ ಬೀರಿ ಬತ್ತೆ ಬತ್ತೆ ಕೋರಿ ಬೀರಿ ಸೂರಪ್ಪಿ ಪಲ್ಪಿ ಕಟ್ಟ ಸೂರಿ ಬತ್ತೆ ಬತ್ತೆ ಕೋರಿ ಬೀರಿ ಸೂರಪ್ಪಿ ಪಲ್ಪಿ ಕಟ್ಟ ಸೂರಿ ಕೋರಿ ಬೀರಿ ಸೂರಪ್ಪೆ ಪಂಪಿ ಕಟ್ಟ ಚೂರಿ ಕೋರಿ ಬೀರಿ ಕೊತ್ತಕ್ಕ ಕೋರಿ ಬೀರಿ ಮತ್ ಗತ್ತು ಪೂರ ಸೊಂದುದು ಮಲ್ತ್ ಗತ್ತು ಪೂರ ಸೊಂದಿನಿ ಮಲ್ತ್ ಗತ್ತು ಪೂರ ಸೊಂದಿನಿ ಪಾರಕಾತ್ ಪೂರ ಕಳೆಯಿನಿ ಕೋರಿ ಪಾರಕಾತ್ ಪೂರ ಕಳೆಯಿನಿ ಬತ್ತೆ ಬತ್ತೆ ಕೋರಿ ಬೀರಿ ಸೂರಪ್ಪೆ ಪಂಪಿ ಕಟ್ಟ ಪೋರೆ ಕೋರಿ ಬೀರಿ ಕೋರಿ ಬೀರಿ ಸೂರಪ್ಪೆ ಬತ್ತೆ ಬತ್ತೆ ಕೋರಿ ಬೀರಿ ನಮಸ್ಕಾರ ದನಿಕ್ಲೆಗೆ ಗುರ್ತಾಂಡ ಇದ್ದದ ಸೂರಪ್ಪೆ ಸೂರಪ್ಪಿ ಸೂರಪ್ಪನ ಸುರಗಿರಿ ಸೂರಪ್ಪೆ ಅಂಡೇನೆ ಸುರಗಿರಿ ಸುರಗಿರಿ ಕಟ್ಟಾದ ಕೊರ್ದಾಟದ ಸೂರಪ್ಪೆ ಅಂದ್ರೆ ಪನ್ಪೇರು ಮಾರಿದೆ ಅಂದ ಪನ್ಪುಣಕಲು ಪನ್ಪೇರು ಕೋರಿ ಕಿದಕಲ್ಲ ಕೋರಿ ಕಿದಕೆಲ್ದ ಇಟ್ಕೊಂಡ ಬಾರಿ ಬುದ್ಧಿದ ಕೋರಿ ಮಾರಿದೆ ಅಂದ ಅವೇ ಮಣಿ ಪೂಜದ ಮಣಿ ಪೂಜಿ ಕಿಲೆ ಪೂಜಿ ತಾಳಜ್ಜಿ ಸೊದ್ದಿಜ್ಜಿ ಆಯ್ತಾತಿಗೆ ಒಂಜಿ ಗೊಂಬೆದ ಲೆಕ್ಕ ದೇವರನ ಗೊಂಬೆನೆ ಅವು ಗೊಂಬೆ ಅಂದು ಅಂದಪ್ಪ ಆತ ಬುದ್ಧಿದ ಕೋರಿ ಆತ ಸಾಂಕದೇನು ಓಲು ಇಲ್ಲಲೇ ಸಾಂಕದನ ಕೋರಿ ಕೋರಿಯನ್ನತ್ ಮಾತ ಬಾರಬಾರ್ದು ಬಾರಡೆ ಈ ನಮ್ಮನೆ ಕೋರಿ ಆವಡ್ದ ಮಣಿಪಂದ ಗುಲ್ಲೋಡ್ದ ಬಾರಡೆ ಬೊಕ್ಕ ಬೇತ ಇಟ್ಟು ಕೋರಿ ಇಂಚಾವು ಅಣತಿ ಮಾರಿ ಒಂಜಿ ಕಾದದನ ಕೋರಿ ಮಾರ್ಯಾರೆ ಮೂಜಿ ನಾಲ್ ಕಟ್ಟೋಡು ಕಾದದಂಡು ಪೆಟ್ಟು ಸುಮಾರು ಉಂಡು ಎಂದೇ ಓ ಅಲ್ಲೇ ಒಂಜಿ ಮುರನಿ ಪರಿದಿತ್ತಂಡು ಬೊಕ್ಕ ಗೋನಿದ ಪೊಲ್ಲುನ ಬಲ್ಲಿತ್ತಂಡು ಪೊಲ್ಲಿನೇನೆ ನೈಟ್ ಪುರ ಬಾರಿ ಬಿರ್ಚಪ್ಪ ಕಲ್ಪರದ ಆಲಜಿ ನಮ್ಮ ಪುಟ್ಟನಗನೆ ಕಲ್ತೊಂದು ಬತ್ತದಾತಂಡು ಬಜ್ಜಾಯಿ ಬೊಲ್ಲು ಲೆಕ್ಕ ಅತ್ತ ಬಜ್ಜಾಯ್ದ ಗೋನಿ ಬೊಲ್ಲು ಲೆಕ್ಕ ಬಾರಿ ಲಾಯ್ಕ ಕ್ರಮ ಉಂಟು ಕಟ್ಟ ಬಾಲ್ ಕಟ್ಟುನಿ ಕೋರಿ ನೀರು ಬಿಡ್ಪುನಿ ಪೂರ ನಮನಿ ಆತ ಪೂರ ಕಲ್ತದೆ ಅಮ್ಮೇರು ಕೋರ್ದಾಟ ಬೋಂತೇರಿ ಅಮ್ಮೇರು ಕೋರ್ದಾಟ ಬೋನಾಗೆ ಎಲ್ಲ ಒಟ್ಟಿಗೆ ಬೋನ್ ದಂಚ ಅಭ್ಯಾಸ ಆತನ ಅಣ್ಣ ಬಾರಿ ಬೇಜಾರು ಎಂಜಿನ ಗೊತ್ತಂಡೆ ಇಂದೇ ಧರ್ಮರಾಯೆ ಜುಗರಿಗೊಬ್ಬಿ ನಲೆ ಜುಗರಿಗೊಬ್ಬಿ ಏರಾನ್ಲ ಪಂಡೆರ
యానిచ్చాండు ఏరళ్ళ తల పండేరా అక్కలేక దాలా పన అన్నకులు యాన ఇల్లు బాకిలిది విదాయి విదాడి ಕೂಡ್ಲೆ ಸುರು ಮಲ್ತೇರಿ ಕೋರ್ದಾಟದ ಸೂರಪ್ಪೆ ವಿದಾಡಿಯೇ ನನ್ನ ಏತು ಇಲ್ಲು ಲಗಡಿ ತೆಪ್ಪೇನ ಅಂಜೆ ನಮ ಏರೇನು ಲಗಡಿ ತೆಪ್ಪರ ನಮ ಏರಿ ಕೋರ್ದಾಟದ ಇಲ್ಲು ಲಗಡಿ ಅಪ್ಪನೆಂಚ ಏರ್ ಬಣ್ಣ ಕೋರ್ದಗಟ್ಟಾಡು ಪಣ್ಣ ಜವನೀರೇನ್ ಪುರ ನೆತ್ತ ಮರಲು ಪತ್ತಾದು ಅಕಲ್ನ ಇಲ್ಲು ಬಿತ್ತಿಲ್ ಮಾರ್ಪ ಆಯ್ನ ಯಾನಿಗೆ ಯಾನ ಅಕಲ್ನ ಇಲ್ಲಲ್ಲಿ ಹೋದ್ ದಮ್ಮಾಯದಕ್ಕ ಬಾರ್ದೇನ ಬಲೆ ಕೋರ್ದಾಟಗುಂದು ಅಂಚ ಆಪಣವು ಅವ ಅಕಲ್ನ ಋಣ ಟಿತ್ತಲೆ ಕಂಬೇರೆ ನಮ್ಮ ತಾಲ ಮಲ್ ಪರಾಪು ಜೈಟ್ ಅನ್ನತಿ ಇದ ಪೋಯ್ನಾಗ ಪೂರ ಫೋನುಂದೆ ಬಂದ್ರಾಪಣ ಎಲ್ಲ ತಿಕ್ಕುಜಾ ತಿಕ್ಕಿನಾಗ ನಮ್ಮ ಇನ್ನು ತೆತ್ತೋನು ತಿಕ್ಕಿನಕಲಿ ಪಂಡ್ರ ಮರಲು ಬತ್ತೋಡು ಆಗ ದುಡ್ಡು ಕೈಪುಣ ಪೋನಾಗ ಮಾತ್ರ ಎನ್ನ ಬುದಾರು ಸಯ್ಯಾಡು ಪಂಡ್ರ ಬಂಡ ಓ ಮಾರಿರೆ ఏసీకి అన్నమ్మే కాండలు అక్కది మారే ఎంకలాలు తలుకుంటారు ఓతోళ్ళు ఒట్రాసు తుత్తర దాలెజ్జు అండు తుత్తుది నలంగోని మల్లేజీ తమిళనాడు దక్కల కంబైద లెక్క తోచింది ಮಣಿಪ್ಪರೇಜಿ ನನ್ನ ಪಂಡನ್ನ ಕೂಡ ಹಾಲು ನನ್ನ ಶುರು ಮಾಡಿ ತೋಟದವರಿಗೆ ಕೊಂಡ ಅಂದು ಹಾಲು ನನ್ನ ಬಣ್ಣಗೆ ಏತು ಬರ್ತಾ ಏರೇ ಗೊತ್ತು ಇತ್ತದ ಪುರ ಕೆಲವು ಕ್ರಮಕ್ಕಳು ಉಂಡತಿ ಮೂಲ್ ಪರಿದ ಅಂಚೆನೆ ಮುಂದೆ ಒಂಜಿ ಬಲಿಪರ್ಚಿ ಭಾರಿ ಬುದ್ಧಿದ ಕೋರಿ ಅತಿ ಮನಿ ಪೂಜಲೆ ಅಂಚೆನೆ ಉಂಟು ನಾನು ಇನ್ನು ಬಯ್ಯ ಮುಟ್ಟಾಯಿನ ಅಂಚೆನೆ ಬುಡ್ಡಿಗೆ ಅಂಚೆನೆ ಉಂಟು ಭಾರಿ ಬುದ್ಧಿದ ಕೋರಿ ಇರೇ ಮಕ್ಕರ್ ಮಲ್ಪನ ಬರ್ಚಿ ಅನ್ನ ಕೋರಿಗೆ ಎಂಕೊಂಜಿ ಕೋಡ ಕಣ ಬೋರ್ದಿತ್ತು ಕಣಟ್ಟು ಪಿಲಿಕ್ಕುಲು ಪೆತ್ತೋಲ್ ಪುರ ಸಂಭಾಷಣೆ ಮಲ್ಪನ ತೂತಾನು ಇರೇಗ ಕೋರಿ ಒಂಜಿ ಕಂಕಣ ಅಂತ ಗುಡ್ಲೆ ಬಾರಿ ತೆಲಿಪೋರಿ ಇರು ಮಕ್ಕರ್ ಮಲ್ಪನ ಎಂಕ ಅಂದಾಜ ಪೂಜ ಅವು ನಿಜ ಕೋರಿ ಅವು ಇನ್ನು ಈ ಮೂಲ ಕಟ್ಟ ಉಂಡು ಅಂಚೆ ಎನ್ನವರಿ ಜವನೀರು ಪುರ ಏರ್ಲ ತೋಜೇರು ಮಾರ್ಯಾರೆ ಲಂಗದು ತಂದೊಡ್ಡು ಬಿದ್ದಾಡ್ದು ಸಯ್ಯಾಡು ಮಾರೆ ಬುಡೆದ್ದಿ ಕುಂಟು ಬರ ಅರ್ಧರ ವಾತೋತಲ್ ಮಾರೆ ಕುರ್ತಿಯಲ್ಲಿ ಏರ್ಲ ಬಾಣಲತ್ತು ಬಣ್ಣುಲತ್ತಲ್ಲ ನೆನಪು ಮಲ್ಲಜ್ಜೆ ಮಾರೆ ಮೀಸಜ್ಜ ಗೊತ್ತಾಪ ನಾವು ಕೋರ್ದಾಟ ನನ್ನ ಇತ್ತ ಕುಡ ತಡಾಪಣ ಇನಿ ಈರು ಲಂಗ ಪಾಡಬಂಡ ನನತೆ ಎಲ್ಲ ಅಂಜನಕಲ್ ಮಾತ ಲಂಗ ತುತ್ತೊಂದು ಬಿದ್ದಾಡು ಇಪ್ಪಡು ಸಯ್ಯದು ಇಂದು ಪಣ ಕೋರಿ ಕೋರಿನ ನಿನ್ನ ಕೋರಿದಲ್ಲ ಎನ್ನ ಕೋರಿ ಎನ್ನವು ಇಲ್ಲೆಲ್ಲ ಪರಪೆಂಡತ ಸರಿ ನಮ್ಮೆ ನಾಯ್ಕ ಕಟ್ಟನೆ ಮುರಡಿ ಒಂಜಿನೆ ಅಲ್ಲಿ ಪೋಪೆ ಬಾರೆ ಬಾರೆದ ಬರಕ್ಕೆ ಕಟವಾರ್ದ ಹಾಕೋ ಮುರಣಿಡ್ದು ಬುಕ್ಕಲ್ಲ ಎನ್ನ ಪೋಯಿನ್ನೆನ್ನ ಕಟ್ಟಾಡು ಈ ಸರ್ತಿ ಅಲ್ಲ ಇನಿ ಈರ್ನ ಈಜಂತ ಸಾವಿಯ ದಿನಕ್ಕೊಂಜಿ ಬಣ್ಣ ಅನ್ಪುಂಡು ಇನಿ ಅವು ಬೋಡ್ಚಿ ನಿಂದು ಬೋಡ್ಚಿಂದು ಪೋಯಿನ್ನೆ ಮಾತ ಇನಿ ಇರ್ನ ದೈರೋಡು ಪಿದಾಡ್ದು ನಿಂದು ಬೋಡ್ ನಾನು ಬಲ್ಲಿಗೆತ್ತು ನೋಡ ನೆಂಕ ಬೇತೆ ಸಾಧಿದ್ದಿ ಬುಕ್ಕ ನಾ ಮನುಷ್ಯಗ ತಾಳ್ಮೆ ಬೋಡು ತಾಳ್ಮೆ ಸಾವಿರ್ನ ಈ ತೋರ್ಸೋಡು ತಾಳ್ಮೆದೆ ಸಾಧಾರಣ ಎನ್ನ ಜಾಗ ಮತ ಮಾರ್ದು ಹೋಯ್ನ ಅಲ್ಪ ಅಮ್ಮೆ ನನಗೆ ಗೊತ್ತಾಂಡು ನನಗೆ ಗುಂಡುದೀವಿ ಗೊತ್ತು ಈ ವಸ್ರಾಪರ ಆಟ ದೂತಾನ ಹೆಂಚಿನೇಕಿ ನಲ್ಲದ ಮಯಂತೆ ಆಟ ದೂತಾನ ನಲೆ ಏರಿ ಅಮ್ಮೇನ ನಲೆ ಅಕ್ಲೆಗಲ ಸುರುಕು ಪೋತುಂಡೆ ಮಾತಾರೆಗಲ ಬೊಕ್ಕ ಕೊಪ್ಪರಿಗೆ ತಿಕ್ಕದಿನಿ ಅಪಗ ಏರ್ಲ ಪನ್ಪುಜೇರಿ ಸುರುಕು ಪೋಯ್ನೇನು ಮಾತ್ರ ಪನ್ಪುನಿ ಪೋಯ್ನ ಮಾತ್ರೆ ತನ್ನ ತೂಪು ನಾವು ಆಟ ಸುರುವನಗ ಪೋಪನತ್ತ ಅಕ್ಲೆ ತಿಕ್ಕೇರನಗ ಮಂಗಲಾಪು ಜಾತುರ್ತ ಮಾತ ಇಲ್ಲಡಿಯೋದು ಪೂಜೇರ ಅಂಚಂದ ನಿಕ್ಕ ಏರ್ ಪೋಯರ್ನ ನಿಕ್ಕದಾನೆ ನಿಕ್ಕ ತಿಕ್ಕನಾಲತ ಇನಿ ತಿಕ್ಕುನು ಇನಿ ಕರ್ಬೊಲ್ಲೆ ಕಿಲೆ ಪೂಜಿ ಮಾರೆ ಕೋರಿದ ಕಿಲೆ ಪೂಜಿ ಮುರಂಡ ಪೆಟ್ಟೆಂಚಿನಾತಂಡೆ ಅವು ಗಡಿ ನುಂಗುದುಂಡು ಕಟ್ಟಬಾರ್ದೆ ಕುಂಟು ಮತ ಪಾಡ್ದು ಅವು ಇತ್ತೆದ ಬಾಲ್ ಲಂಚನಿ ಇತ್ತೆದ ಬಾಲ್ ತಾಕಂದ್ರೆ ರಡ್ಡು ದಿನ ಬುಕ್ಕ ಕೋರಿ ಸೈಪುಣ್ಣಿ ನಮ್ಮ ಬಾಲ್ ದೂತಾನ ನಮ್ಮ ಬಾಲ್ ಎಂಚ ಅವಳು ಈ ಕಟ್ಟದೀತೆ ಕೂಟುದೀತೆ ಐಕ್ ಬಾಲ್ ಗುಂಡತೆ ಐಕ್ ಅವು ಬಾಲ್ ಐಕ್ ನೀರು ಕೊರ್ನಾಗ ಐಕ್ ಮತ ಇಸೆ ಎಂಚಿನ ಪಾಡಿಯರಿಗೆ ಅಂಚವು ಭಾರಿ ಒಂಜಿ ಕೋರಿ ಮಾರೆ ಕೋರಿ ಬಂದ್ಬಿಟ್ಟ ಕಾಯ ನೀರು ಬಂದ್ಬಿಟ್ಟು ಯಾನು ಪಂಡ ಕೋರಿಗೆ ಖುಷಿ ಆವಡ ಒರಿಯ ಕಿಲ್ಲ ಪಡೊಂದು ಬೇಜಾರಪ್ಪನ ಹೊರ್ಚಿನ ಕುಲೆಪ್ಪನ ಆವಡ ಕೋರಿ ಮತ್ತೊಂದು ಒಂದು ಬಣ್ಣ ಇನಿತ ಬಣ್ಣ ಇನಿ ಮಂಜೋಲ ಆಪಣತ್ ಇನಿ ಕಾದು ನ್ಯಾನ್ ಕಾಂಡೆ ಪಂಚಾಂಗ ತೂದು ಬತ್ತನ ಮಾರೆ ಕುಕ್ಕಟ ಪಂಚಾಂಗ ಕೊಡ್ತ ಪಂಚಾಂಗ ಗೊತ್ತು ನನಗೆ ಕುಕ್ಕುದ ಪಂಚಾಂಗ ಕುಕ್ಕುಟ ಪಂಚಾಂಗ ಕೋರಿದ ಪಂಚಾಂಗ ಬಣ್ಣ ಅప్పుడు ಏತು ಕಟ್ಟೋಲಿ ಏತು ತಿಕ್ಕೊಂಡು ಒಬ್ಬರೊಂದು ಈ ನಿತ್ಯಂಡ ಕಾಸರಿಜ್ಜಿ ಈರ್ದಾಲ ಕೊರಡು ಕಾಸುಕೊಂಡತ್ತೀಜ ಇನ್ನು ತಿಕ್ಕೊಂಡು ಗಂಟತಿ ಅಯ್ಯೋ ಮಾರ ಯಾನ್ ಇತ್ತೇನು ಕೊರ್ನತ್ತ ಇನ್ನಿತ್ತ ತಿಕ್ಕೊಂಡು ಗಂಟತ್ತ ಇನಿ ತಿಕ್ಕುನ ನಿಗಾಂತೆ ಈರ್ ಕೊರ್ಲಿ ತಿಕ್ಕವೆಟ್ಟಿಗೆ ಕೊರ್ಪೆ ಎನ್ನ ಇಜ್ಜತ್ತ ಎಲ್ಲ ಯಾನ್ ತಿರ್ಗಬೆ ಎಲ್ಲ ಎಂಕಾರ 5,000 ಕೊರ್ರನು ಇನ್ನಿತ್ತೆಂದು ಕಾದುನ್ನಿ ಗಂಟೆ ಕಾದುನ ಯಾನ್ ಈರ್ನ ದೈರೋಡು ಪಿದಾಡ್ ಬೆನ್ನ ಬಿಸಾಲೆಡ್ ಪಸೆ ಇತ್ತಿನ ತಿಕ್ಕು
ಗೊತ್ತು ಕದಾನೆ ಉಂದತ ನಿನ್ನಡ ಪದ್ದೈ ಬಂಗಾರ ಮೀನು ದಾಲ ಉಂದ ದೇಂಗರಿಂದಕ್ಕೆ ಬಿತ್ತಂಜಿ ರಡ್ಡು ಉಂಡು ಉಂದತ ಯಾವ ಒಂದು ಯಾವ ಇನಿತ್ತ ಬರ್ಪಣ ಒಂಜಿ ಅವಸ್ಥೆ ತುಲ ನಿಕ್ಕಿ ಇನಿ ಬರ್ಪಣ ಅವಸ್ಥೆ ತುಲ ಬಲ ಬಲ ನಮ್ಮ ತಡ ನೋಡಿ ನೀರ್ದ ಕುಪ್ಪಿ ಹೊತ್ತೊಂಡ ನೀರ್ದ ಕುಪ್ಪಿ ಹೊತ್ತೊಂದಿಜಿ ಮಾರ ಈ ಬತಾತಿ ಜನ ಯಾನ್ ಹೊತ್ತೊಂದತ್ತೆ ಎನ್ನ ಬುಡೆದ್ದಿಲ್ಲ ಒಂಜಿ ದಿಕ್ಕ ನೇರ್ಪುಣ ಮಾರ ನಾ ಐದು ಕಡೆ ನೇರ್ಪುಣ ಗೊಂಜಿ ಕುಪ್ಪಿ ಹೊತ್ತೊಂಡ ಫೋನ್ ಅದೇ ತೊಂಗ ಮಲ್ಲೆ ಬಲ್ಲು ಅನ್ನೋದೆತ್ತ ಬಲ್ಲಲ್ಲ ಬಲ್ಲೆ ಒಂಜ ಕೋಡ್ದ ಕಲಕ್ಕು ಬೈಕ ಸರಿ ಗೊತ್ತು ಕೊಡು ಪಾತೆರೋಡಮ್ಮ ಮುರಾನಿ ಅವಳು ನಿಕ್ ಬಾರಿ ಗೊತ್ತುಂಡ ಅತ ಈ ಮುರಾನಿ ಗುರುವಾನಿ ಕೆಟ್ಲ ಪೆದಮ್ಮ ಆಲ್ತದ ಅಲ್ಪರ್ದು 60 ಅಲ್ವ ಗಲಾಟೆ ಆಲ್ತಾ ಐನ್ನ ಕಟ್ಟದಲ್ಪ ಗಲಾಟೆ ಆಲ್ಪ ನಂಬಿ ಅಮ್ಮೇರೆ ಏನು ನಿಜಲ್ಲೆತ್ತು ಕಟ್ಟ ಪೋಯಿಂದು ಯಾನಪ್ಪ ಗಾರಿಕ್ ಬಾಯಿ ಮಾಡಿ ಪಂಡೆ ಬಾಯಿ ಗಾರಿ ಪಾಡ್ದು ಪಂಡೆ ಯಾನ್ ಬರ್ಪು ಜನ್ನ ಕಟ್ಟಾಗ ಎಂಕಾಯ್ತ ಬಗ್ಗೆ ಗೊತ್ತು ಯಾನುಲ್ಲೆತ್ತ ಬಲ ಅಂದ್ಲೆತ್ತ ಮತ್ತೆ ನಮ್ಮೇಲೆ ಯಕ್ಷತೆಲಿಕೆ ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆ ಬೇರಿಡುವ ಕನಸಿಗುಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ನಂದ ಗೋಕುಲ ನಮ್ಮ ಮನೆ ಅಂತ ಹೆಮ್ಮೆಯಿಂದ ಹೇಳಬೇಕಾದ್ರೆ ಅದು ನಮ್ಮ ಸ್ವಂತ ಮನೆ ಆಗಿರಬೇಕು. ಆದರೆ ಈ ದುಬಾರಿ ಜಗತ್ತಲ್ಲಿ ನಮಗಿಷ್ಟವಾದ ಊರಲ್ಲಿ ಹೇಗೆ ಸಾಧ್ಯ? ಅದು ನಮ್ಮ ಕೈಗೆ ಎಟ್ಕೋದರದಲ್ಲಿ. ಚಿಂತೆ ಬೇಡ, ಈಗ ಎಲ್ಲವೂ ಸಾಧ್ಯ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, 3D ಥಿಯೇಟರ್ ಹೌಸ್, ಸ್ವಿಮ್ಮಿಂಗ್ ಪೂಲ್, ಜಿಮ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಇನ್ಸ್ಟಾಲ್ಮೆಂಟ್ ನಲ್ಲಿ ಹಿಂದೆ ಬುಕ್ ಮಾಡಿ. ಬನ್ನಿ, ನಮ್ಮ ಕನಸಿನ ಮನೆ ಕೊಳ್ಳೋಣ. ನಂಬಿಕೆ ಮತ್ತು ವಿಶ್ವಾಸದಲ್ಲಿ ನಂಬರ್ 1
ರೋಹನ್ ಕಾರ್ಪೊರೇಷನ್. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಪಡೀಲ್ ಮಂಗಳೂರು ದಕ್ಷಿಣ ಕನ್ನಡ ಹಾಗೂ ಉಡುಪಿ ಜಿಲ್ಲೆಗಳಲ್ಲಿ 30 ಶಾಖೆಗಳನ್ನು ಹೊಂದಿದ್ದು ನಿರಂತರ ರಾಜ್ಯ ಹಾಗೂ ರಾಷ್ಟ್ರೀಯ ಪ್ರಶಸ್ತಿಗಳನ್ನು ಪಡೆಯುತ್ತಾ ಇರುವ ಸಹಕಾರಿ ಸಂಘವು ಕಳೆದ 1 ದಶಕಗಳಿಂದ ನಿಮ್ಮ ಸೇವೆಯಲ್ಲಿ. ಠೇವಣಿಗಳ ಮೇಲೆ ಆಕರ್ಷಕ ಬಡ್ಡಿದರಗಳು, ವಿವಿಧ ಸಾಲ ಸೌಲಭ್ಯಗಳು, ಚಿನ್ನಾಭರಣ ಸಾಲ ಪ್ರತಿ ಗ್ರಾಂಗೆ ರೂಪಾಯಿ 4,750ರವರೆಗೆ. ಅತಿ ಶೀಘ್ರ ಚಿನ್ನಾಭರಣ ಸಾಲ ಲಭ್ಯ. ಗೃಹೋಪಯೋಗಿ ಸಾಲ, ವ್ಯಾಪಾರ ಸಾಲ, ವಾಹನ ಸಾಲ, ಮನೆ ದುರಸ್ತಿ, ವಾಣಿಜ್ಯ ಕಟ್ಟಡಗಳಿಗೆ ಸಾಲ, ಗೃಹ ನಿರ್ಮಾಣ ಸಾಲ, ಇ ಸ್ಟ್ಯಾಂಪ್ ಸೇವೆಗಳು ಆಯ್ದ ರಜಾದಿನಗಳಲ್ಲೂ ಲಭ್ಯ. ಬ್ಯಾಂಕಿಂಗ್ ಸೇವೆಗಳ ಜೊತೆ ಡಿಡಿ, ಆರ್ಟಿಜಿಎಸ್, ನೆಫ್ಟ್ ಸೌಲಭ್ಯ. ಎಕ್ಸ್‌ಪ್ರೆಸ್ ಮನಿ, ವೆಸ್ಟರ್ನ್ ಯೂನಿಯನ್, ಎಲ್ಐಸಿ ಹಾಗೂ ಎಲ್ಲ ರೀತಿಯ ವಿಮಾ ಸೇವೆಗಳು ನಮ್ಮಲ್ಲಿ ಲಭ್ಯ. ವಾರ್ಷಿಕ 2,000 ಕೋಟಿಗೂ ಹೆಚ್ಚು ವಹಿವಾಟು ನಡೆಸುತ್ತಿರುವ ನಮ್ಮ ಸಹಕಾರಿ ಸಂಘದ ಪ್ರಧಾನ ಕಚೇರಿ ಆತ್ಮಶಕ್ತಿ ಸೌಧ, ಬೈರಾಡಿಕೆರೆ ಹತ್ತಿರ, ಪಡೀಲ್, ಮಂಗಳೂರು. ಯಕ್ಷತೆಲಿಕೆ. ಕಂಡಾಟೆ ಉಂಟು, ಭಯಂಕರ ಜನ ಉಂಟು. ಕಿಸೆಟ್ ಎತ್ತುಂಡು ಕಿಸೆಟ್ ಎತ್ತುಂಡು ಕಿಸೆ ಒಂಜಿ ಎತ್ತುಂಡು ಕಿಸೆ ಒಂಜಿ ಹೊಟ್ಟೆ ಕಿಸೆ ಹೊಟ್ಟೆ ಎತ್ತುಂಡು ವರದನ್ನ ಬಲ್ಪು ಮೀನ್ ಅದು ಕೋರಿನ ಕಿರೆಟ್ಟೋರ ಮೀಂದವಳು ಮೀಂದಿಂಚ ಬೆರಿಬಿಟ್ಟೋಡು ಅವು ದಿನೋಲಂಚ ಮೀಂದ ತೈಗ ಅಭ್ಯಾಸ ಅಂಟ ಅವು ಲಾಗಿನ ಬುರ ಎಡ್ಡೆ ಬೊಕ್ಕಳ ಕೋರ್ ಮುರಣಿದ ಕಟ್ಟದ ಅಲ್ಪ ಉಂದೆ ಆತ ಮುರಣಿ ಒಂದು ಬೋರ್ಡ್ ಆತ ಬೊಳ್ಳೆ ಬೋರ್ಡ್ ಬೋರ್ಡ ಅವು ಏತೆ ಐನ್ ಬೆರ್ತಿದ್ದಾರೆ ಇಪ್ಪರೆ ಮಾರೆ ಲಂಗಲ ಅವಡೆ ಹೆಚ್ಚಿನಲ್ಲ ಕೋರ್ದಾಟ ಅವತ್ತಿ ఒక ಲಂಗ ಅಣ್ಣದಾನೆ ನಮ್ಮ ತೆರ್ಪಗಣ ಅಣ್ಣ ನಮ್ಮ ಉರಿಯ ಮಲ್ಜಿ ತೂಲೆ ಕಾದುಡು ಅಣ್ಣ ಉರಿಯೇ ಉರಿಯೇ ಅಣ್ಣ ಕೋಡೆ ಕಲ್ತಿ ಬೊಲ್ಲೆಡೆನ್ನ ಪಲ್ಲೆ ಜಾರ್ ಕೋಡೆ ಕಲ್ತಿ ಬೊಲ್ಲೆಡೆನ್ನ ಪಲ್ಲೆ ಜಾರ್ ಅಣ್ಣ ತೂಲೆ ಉರಿಯ ಮಲ್ದಿ ಓರಿ ಕಾದುಡು ಅಣ್ಣ ಇಲ್ಲಿ ಯಾನ್ ಮುರಾಣಿಡ್ದು ಬೊಕ್ಕ ತೂ ಒಂದುಲೆ ಬುಧವಾರಲ ಇರೇ ಶನಿಯರೆಲ್ಲ ಉರಿಯ ಕಾದುನೋ ಕಂಡಾಟೆ ಏರ್ ಬನ್ನಿ ಆನೆ ಬನ್ನಿ ನಮ್ಮ ಕೋರಿ ಏರ್ ವಾ ಕಣ್ಣ ಬುಡಾಯ್ನೆ ಪನ್ನನ್ನ ಉರಿಯ ಕಾದು ಅನ್ನ ಓ ಇನಿ ಕೋಡೆ ಆಯ್ತು ಕೋಡೆದ ಅಂದು ಪೋಯ್ನಾತ ನಿಕ್ಲೆಗ ಬುಕ್ಕ ಯಾನ್ ಈದ ಪಂಡೆ ಈರೆ ಅಧಿಕ ವರ್ಷ ಈರೆ ಯಾನ್ ಬುಕ್ಕ ಬೇಗ ನಮ್ಮ ಅಲ್ಪ ಅಮ್ಮ ಗೊಯ್ತೊಂದು ನನ್ನದು ಪೋಯ್ ಬುಕ್ಕ ದಾನೆ ಒಳ್ಳೆ ಬೇರೆ ಈ ಜನ ಬಂದಿಡ್ ನಮ್ಮ ಬೇರೆ ಈಶ್ವರಣ್ಣನ ಎದುರು ಅಣ್ಣಿ ಕಟ್ಟಗ ಈಶ್ವರಣ್ಣೆ ಕೋಡೆ ಗಿಡಿಯನ್ ಎದುರು ಕೋರಿ ಕಟ್ನ ಈಶ್ವರಣ್ಣ ಕೋರಿ ಅದು ಕೋರಿದೆ ಎದುರು ಈಶ್ವರಣ್ಣನ ಎದುರು ಕೋರಿದ ಮರ್ಲೆ ಈಶ್ವರಣ್ಣೆ ಕೋರಿ ಮಾಡ್ತೀರಾ ಹಾಗೆಂತ ಮಗೆ ಅಣ್ಣ ಕುದುಕಿ ಕುದುಕಿ ಅಂಚ ಆರು ಗಿಡ್ಡಿ ಅನ್ಕೊಳತ್ತೇರಿ ಇಡಿ ಎತ್ತ ಮಾರ ಗಿಡಿಯೇ ಕೋರಿದ ಬುಧಾರು
ಯಾನೆ ಆನ್ ಮಾರೆ ಆಯ್ಕೆ ಪರಿತೊನ್ನದೆ ಉಂತೋಲ್ನಿ ಅವು ಕರ್ಬೊಲ್ಲೆ ಅಂಡ ಕಾದುದು ಬೊಲ್ಲೆ ಕಾದುಜಿ ಯಾನೆ ಬೇರೆ ಫಂಡೆ ಅದಕ್ಕೆ ಯುಜ್ ದಾಲ ಅಪಜಿ ದೇರ್ಪು ಕಾದು ಅವು ಕ್ಲಿಯರ್ ಎಲ್ಲಿ ಎತ್ತನ ಕೋರಿ ಅವಳು ಎಂಚ ಲಾಗೆ ಎದುರ್ದ ಕೋರಿ ಉಂಡತಿ ಅವು ಎಂಕ ಅವು ಅವು ಎಲ್ಲಿ ಜಾತಿದವು ದಾನೆ ದಾನೆ ಅವು ಬದುಲು ಹೋಣ ಹೌದು ಒಂದು ಈ ಸರಣ್ಣ ಆಜಂತ ಕೋರಿ ಆಜರ ಬಣ್ಣ ಬಂಡಿ ಲೆಕ್ಕ ಒಂದ ನಡುಮುಜ್ಜನ ಮೆಗಿಪಲನ ಕುಳ್ಳಿರ ಬಣ್ಣ ಲೆಕ್ಕ ಆರು ಅರುಣೇರಾವ್ ಅರುಣೇರ್ ಐಟ್ ಮತ್ತ ಎಡ್ಡನ್ ಆಯ ಬುಕ್ಕೂರಿಲ್ಲೇತ ಎಲ್ಲಿ ಮಾದಿಕ ಪ್ರಸಂಗಿ ದಿಯಾಕರಿ ಆಯ ಮಾದಿಕ ಪ್ರಸಂಗಿ ಕಟ್ಟಾಗ ಬತ್ತ ಡ್ಯಾಗ್ ಬರ್ಚಾಂದ್ರ ನಾವು ಡವ್ವೇದೋಜು ಅತ್ತ ಇತ್ತೆ ಈರ್ನತ್ತೆ ಬೊಲ್ಲೆತ್ತೆ ಪೋಂಡಪ್ಪ ಹೌದು ವರದನ್ನ ಬೊಲ್ಲೆ ಬೋಂಡು ಇಂದಿತ್ತೆ ಇನಿ ಉರಿಯ ಕಾದು ವರದನ್ನಡ ಬೊಲ್ಲೆಜ್ಜಿ ವರದನ್ನಡ ಬೊಲ್ಲೆ ಇಜ್ಜಿತ್ತೆ ವರದನ್ನಡ ಬೊಲ್ಲೆ ಪೇರ ಬೊಲ್ಲೆ ಮಂಡ ಬೇತಂಡು ಕೋರಿದು ಕೋರಿ ಯಾನ್ ಬರೇ ತಮಿಳ್ನಾಡು ಇಡ್ತಿರ ಅಟ್ಟುಕೊಳತಿತ್ತೆ ಒಂಜಿ ಮೈಪೆ ಕಪ್ಪುದ ತಮಿಳ್ನಾಡು ಕಪ್ಪುದ ಮೈಪೆ ಕಪ್ಪುದ ಮೈಪೆ ಹತ್ರತಿ ಮೈಪೆ ನೀನು ಜಾಲಾಡಿ ಪೇರ ಮೈಪೆ ಮೈಪೆ ಅಂಚಿನ ಮೈಪೆ ಮೈಪೆ ಅವೇ ಐನೇ ಮನ್ಯಾನಿ ಅವು ಐನಿ ತಂಜಿ ಕೈಯಲ್ಲೇ ಕಟ್ಟೋಡು ಎಲ್ಲ ಕಟ್ಟೋಡು ಇತ್ತೆ ಬುಡ್ದುಂಡ ಕಟ್ಟ ಕೊಣತ್ತು ಜನ ಕಟ್ಟಿಗೆ ಐ ಕಟ್ಟಬಾರ್ದು ಈರ್ರ ಇಲ್ಲಲ್ ಕೋರಿ ಇನ್ನೊಂದು ಈ ರೈಸ್ ಅವ್ ನೆಂಚಿನ ಎಂಕಲ್ಡ ಒಂಜಿ ಕೋರಿ ಇಪ್ಪಾಡು ಎಂಕಲ್ ಪೋಣ 10 ಕೋರಿ ಮಲ್ತೊಂದು ಹೋಪ ಇತ್ತೆ ಈ ರೀತಿ ನೆಕ್ಕತೆ ಪತ್ತಿ ಅಂಡ ಬೇತೆ ಅಂಡ ನಮ್ಮ ತೂಕನ ಒಂಜಿ ಅವು ಉಂಟ ನಾನು ಮಾರೆ ಅತ ಬಾಬಣ್ಣ ಜಾತಿ ಮಲ್ಲೆತ ಬಾಬಣ್ಣೆ ತೂಕ ಬಂದಿರೋರ ವಾ ಬಾಬಣ್ಣೆ ಬೇ ಏರ್ ಬಾಬಣ್ಣೆ ತೆರ್ಪು ಕಾಣ್ತೀರಿ ಏರೇನಿ ಏರೇನ್ ತೆರ್ಪು ಕೋರಿ ಬಲ್ಲ ತೆರ್ಪು ಅಚ್ಚತ್ತೆ ನೆತ್ತೆದ್ರ ತೆರ್ಪು ಕಾಣ್ತೀರಿ ಬುಕ್ಕಲಿ ಕೋರಿಂಡು ಇರ್ನುಂಡ ಇರ್ನತ್ತೆ ತುಕೆ ಅವು ಉಂಟಂದು ಮೇ ಅಲೆ ಉಂಟ್ಲೆ ಇರಿ ಕುಳ್ಳೆ ಉಂಟಂದವು ಒಂಚೂರು ಬತ್ತಲೆ ಅವು ಉಂಟಂದಮ್ಯಾ ಉಂಟ ಫತೋನ್ಲೆ ಚೂರುತ್ತಲೆ ಬಾರ ತಿಂದು ಆತನ ತುಲಾಯಿ ಇತ್ತೆಂಚಿನ ಸಾವು ಗಾಲಿ ಬಾಡ್ನ ಬತ್ಲೆ ಇರಿ ತೂಕ ಮತ್ತೆ ನಿನ್ನ ಕೋರಿನ ಪತ್ತೆ ಎನ್ನ ಕೋರಿಗೆ ಎಂಚ ಪಡ್ದು ಗೊತ್ತು ದಾ ವರದನ್ನ ಈ ಪತ್ತೈನು ಎನ್ನ ಲೆಕ್ಕಡು ಇನಿ ಬೊಲ್ಲೆ ಕಾದುನ್ ಬೇ ಒಂದು ಏಳೆಡುಂಡ ಐನೆಟ್ಟು ಕಾವಂತು ಪೆನ್ ಪೊಕ್ಕ ನನ್ನ ಪೊಕ್ಕಡೆ ಬಾರಬಾರ್ದು ನಾನು ಬಾರ ಬಾಜಿರ ನೆಂಜಿನ ಒಡ್ನೀರು ಯಾರಣ್ಣ ಮಾತ್ರ ಬಂದು ಬಾಜಿರ ಒಣ್ಣ ತಾವು ರುಚಿ ಅರಿ ನೆನ್ಪುಡು ಹೆಂಚಿನ ಮಾರೆ ಅರಿ ಹೆಂಚಿನ ಕಟ್ಟದ ಕೋರಿಗೆ ಅರಿಬಾಡ್ನ ಈ ಜನ ಹೆಂಚಿನ ಬದುಲು ಲೆಕ್ಕ ಪೊಕ್ಕಡೆ ಚೂರ ಪೊಕ್ಕಡೆ ಅತ್ತು ಪಂಡನೆ ಬಾಜಿರ ನಂಡ ಅವು ಪೊಕ್ಕಡೆ ತಿನಿಯರ್ಲೆಡ್ಡೆ ಧರ್ಮಗ ಅವು ಬುಕ್ಕ ಉಷ್ಣ ದೇಶ ಬುಕ್ಕ ಕೂಡ ಬಂಡೇರು ಕುತ್ತಿಲ್ಲ ತುಕೆ ಅತ್ಲೆ ಒಟ್ಟನ ತೂಕ ತೂಕ ಕುಳ್ಳಲೆ ಇರಿ ಐನೆಟ್ ಬುಕ್ಕೊಂಡು ಇರು ಕುಳ್ಳೆ ಸುರುಕು ಐನೆಟ್ ಒಂದೆಂಜಿನ ಅವು ದೂದು ಕಟ್ಟು ನಾವು ಒತ್ತು ಜನ ಐನೆಟ್ ಏಳೆಟ್ ಬ್ರ ನಮ್ಮ ರಿಮೇನ್ ಸುರುಕು ಕಟ್ಟೋಲೆ ತಾತನ ಯಾನ್ ಮಾರಿ ತೆಂಕೆ ಪುರ ಐನೆಟ್ ಏಳೆಟ್ ದರ್ಪಣ ಏತಡಿ ಸರಿ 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 ದಿವಾಕರ ಅನ್ನಿವಂಟಿ ಮತ್ತೆ ಸರಿಟ್ ಬಂಡ ಸರಿ ಇತ್ತ ಎಂಕಲ್ನತ್ತೆ ಸಾರುಡಂಡ ಸಾರ ಪೋಂಡ ಸಾರ ಕೊರ್ರೆ ತಿಕ್ಕಂಡ ಸಾರ ಅಂಚ ಬೊಕ್ಕ ಐನೆಟ್ ಉಂಡ ಏಳೆಟ್ ಉಂಡ ಮಣ್ಣಂಡ ಇತ್ತ ಎಂಕ್ಲ ಪೋಣ್ ಉಂದಂಡ ಏಳ್ನದು ಕೊರ್ರೆ ಅರಿ ಅಂಚ ತಿಕ್ಕಂಡ ಒಂದ್ಸಾರ ಬರ್ತಿ ನಮ್ಮ ಪರ್ವತ ಸುರುಕ್ಕೆ ಅಪಸಕುನ ಪಾತ್ರ ಬರುವ ಬರ್ಪುಂಡೆ ಬರ್ಪುಂಡೆ ಅಂಚಿನ ಬರಮೂಡು ಏರ್ಲ ಗೊತ್ತಾಡ ನೀ ಏರ್ಟ ಬಾಲ್ ಕಟ್ಟವಣ್ಣ ಏರ್ಟ ಕಟ್ಟವರು ಎಂಬೇರೆ 2 ಜನ ಏನ ಐಕ್ಯ ದಂಡೆಗೆ ಮಾಡ್ತೀನಿ ದಂಡೆಗೆ ರಮೇಶ್ ಅವಳು ಕಲಟ್ಟೇರುಳ್ಳೇರು ಈ ತಲ ಕೊರ್ಜ ಬಾಲಗಟ್ಟ ಅವು ಬುಕ್ಕತ್ತೆ ಬುಕ್ಕ ನಿಕ್ಲಿ ಬಜ್ಜಿ ನೆತ್ತಲಕ ಮಾತ್ರ ಅತ ಅವು ಬುಕ್ಕ ಕಟ್ಟಿ ಯಾರಿಗೆ ಈನೆ ಕಟ್ಟೋ ಒಂಚೂರು ನೂಲ್ ಬಾಡಿ ನೀರು ಬಾಲ್ ಕಟ್ಟೋ ಯಾನ್ ಹೆಚ್ಚಿನ ಬೀಡಿಗೆ ನೂಲು ಬಾಡ್ನ ಎಲ್ಲ ಕಟ್ಟೋಜೆ ಅಂಚ ಪಲ್ಲೋಡ್ರೆ ಪಂದ್ರ ಬಜೆ ಹೆಚ್ಚಿನ ನೂಲು ಪೊಲ್ಲು ನೂಲ ತವ ಕಟ್ಟನ ನೂಲು ಬೇತ ಸರಿಟ್ಟ ಸರಿ ಯಾನ್ ಬಿಡ್ಬೇಡ
ಅಣ್ಣ ಉಂಡ ಏಲಟುಂಡ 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 ಸರಿತ್ತು ಬಂಡಿ ಅತ್ತು ಇರ್ದತ್ತಿಯೇ ನಮ್ಮತ್ತು ಬೇತೆ ಕೇರ್ ನಾನು ಒಟ್ಟುಲ ತೂಕ ಚೂರು ಒಡ್ಡಕ ಮಾರೆ ಆಪೆದ ಕಲೊಟ್ಟೆ ಎನ್ನ ಕೋರಿಂದ ನಮ್ದೆ ಅನ್ನ ವರದನ್ನ ಒಡ್ಡುನ ತೂಕ ಈರ್ ಬೊಕ್ಕ ಕಲಕ್ಕ ತೂಲೆ ಕೋರಿನ ಕೈಟ್ ಬತ್ತೊಂದು ಹೆಚ್ಚಿನ ಜೋಕಲ್ ಲೆಕ್ಕ ಮಲ್ಪುಣ ಮಾರೆ ಅಣ್ಣ ನಮ್ಮ ಬುರಿಯ ಮಲ್ದೆ ತೋಲೆ ಕಾದೊಡ್ಡು ಅಣ್ಣ ನಮ್ಮ ಬುರಿಯ ಮಲ್ದೆ ತೋಲೆ ಕಾದೊಡ್ಡು ಕೋಟೆ ಕಲ್ತಿ ಬೊಲ್ಲೆಡೆನ್ನ ಪಲ್ಲೆ ಚಾರಡು ಉರಿಯ ಮಲ್ಜೆ ಕಾದಡು ಉರಿಯ ಮಲ್ದೆ ತೂಲೆ ಕಾದುಳು ತಾನೆ ಬಂಡೆಯ ಮಾರಿಯೋ ತಾನೆ ಬಂಡೆಯ ಮಾರಿ ಎನ್ನ ಹೇಳಿದ ಕೋರಿ ಸಾಲ ಮಣ್ಣು ಕಟ್ಟಿದ ಮೂಲು ದಾನೆ ಪಂಡಯ ಈ ಕಾಲದ ಕಟ್ಟ ನಿಕ್ಲಿ ದಯ ಒತ್ತೊಂದು ಐತಿ ಕಾದನ ಕೋರಿನ ತಿಗಳೇದಿ ಒಂಡರತ್ತ ಇರಿ ಅಂದ ಮಾರೆ ಕಾದು ನನ್ನ ಮಾರೆ ಆಯ್ ಸರಿ ಬುಡಿಯಲ್ ನಂಡ ಯಾಲ ಬುಡಲಿ ಬಿಡ್ಪುನಿ ಇರಿ ಮಣ್ಣು ದಿನೇರೆ ಪುಣ್ಯ ಒರ ಬಾಲ್ ಇಡೆ ಮುಟ್ಟ ಬೈದಿನಿ ಈ ಜನಕ್ಕೂ ಸರಿ ಒಂಜಿ ಬಾಲ್ ಕಟ್ಟರೆ ಗೊತ್ತುದ್ದಿ ಬಾಲ್ ಕಟ್ಟನ ಕೋರಿನ ಪತ್ತೆರೆ ಗೊತ್ತು ಎಂಕ ಅವಲ ಗೊತ್ತುಂಡು ಉಂದುಲ ಗೊತ್ತುಂಡು ಈರು ಎಂಚಿನ ಬುರ್ತನ ಅಲ್ಪ ಯಾನ್ ಪಣೊಂದುಲ್ಲೆ ಬುಡೊಡ್ಚಿ ಬುಡ ಈ ಜನ ಬುರ್ತುಂಡು ಕೂಡ ಪತ್ತದ ಅಲ್ಪ ಬಾಳ ತಿಕ್ಕಾಲ್ದಿನಿ ಬೀಜ ಒಂದು ಉಳ್ಳೇರಿ ಮುಳ್ಳೆಡ್ ಬರ್ತದೆ ಎನ್ನ ಅತ್ತ ಮಾರೆ ಎನ್ನ ತಪ್ಪತ್ತ ಮಾರೆ ಎಂಚನ ತಪ್ಪತ್ತೆ ಇಂಪಿಯಡು ಹಂಗೆ ಈತ ಮಾಲ್ತನ ಆಯ್ ಮಾರೆ ಯಾನ್ ಎಕಡ್ ಬಂಡೆ ಎಂಜಿನ ಎಕಡ್ ಎಂಜಿನ ಈತ ಎಕಡ್ ಎಕಡ್ ಎಂಜಿನ ಬಂಡ ಎಂಚಿನ ತೆರ್ಪಣ ಬರ್ತಿ ಬುಡು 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 ನಡೆಯೋ ಪಲ್ಲೆ ಒಳ್ಳೆ ಪಡೆ ಕೋರಿ ಎಂಕ ತಿಕ್ಕಿಬು ಕಡಿಗಳು ಮುಟ್ಟಿರಜ್ಜಿ ಕೋರಿ ಅನ್ನ ಈ ಕೋರ್ದಾಗಟ್ಟದ ಕ್ರಮ ಎಂಕ್ಲೆ ಕಲ್ಪವನ ಐನ ಮಲ್ಪುಣೆ ಕೋರ್ದ ಮಲ್ತನೆ ಅಲ್ಪ ಕೋರಿ ಈ ಜನ ಪತ್ತೋರ್ದುಂಬು ಇರು ಕೈಗೆ ಬಾಲ ಇಡೆ ಮುಟ್ಟ ಬೈದನ ಮಾರ ಅಣ್ಣ ಯಾನ್ ಪನ್ಪಣಗೇನೆ ಯಾನ್ ಏಕಡ್ ಬಂಡಂದ ಇನಿ ಉರಿಯೇ ಕಾದುಂಡು ಐತೆ ದರ್ಪಣ ಬರ್ತಿ ನಿನ್ನ ಬೋದರ್ ಏಪ ಒಯ್ನ ಕಟ್ಟೋಡು ಒಯ್ನ ಬುಡೋಡು ಐನ ಪಂಡ್ರೆ ಇಯತ್ತು ಜನ ಯಾವಳ ಯಾನ್ ಬುಕ್ಕಲ ಬಂಡೆ ಆಯ್ ಕೂಡ ಎನ್ನ ಕೋರಿ ಕೂಡ ಸಾಹಿತ್ಯ ನೆನತ್ತದೆ ಅವು ಫೋನ್ ಒಂದು ನೆನತಿದೆ ಅವು ಅಲ್ಪ ಬಾಳ ತಿಕ್ಕಾಲ್ದು ಪುನಗ ಈ ಜನ ಮುಲ್ಲೆಡ್ ಬತ್ತದ ಬೀಜ ಕೋರಿ ನಾನು ಅವು ಸಾಹಿತ್ಯ ಬಗ್ಗೆ ಕೋರಿನ ತೆರ್ಪೋಚ ಒಂಜಿ ಕೋರಿ ಬಲಿಪುನಕ ಆತನ ಎದುರದ ಕೋರಿ ಸೈನಕ ನಮ್ಮ ಕೋರಿ ನಮ್ಮ ದೆಪ್ಪೋಡು
ನಿನ್ನ ಕೆತ್ತಂಡೆ ದಿನ ಬೊಕ್ಕ ಏರ್ದ ಬರ್ತೇನೆ ಅಲ್ಲಿಯರ್ದಲ್ಲೇ ಕೊಲ್ಲೆ ಬಾರಿ ಬೇದಂ ಪಾತಿರ್ಬಿ ಹೋಗಿ ಮುರಾನಿ ಮೆಂಚನೆ ಮಾಡ್ತೇನೆ ಮುರಾನಿ ಕೋರ್ದ ಕಟ್ಟೋಡು ತಾನೆ ರಟ್ಟುಣದ ಎಟ್ಟಿ ಒಂಜ ಕೋರ್ದ ಕಲಕ್ಕು ಬೈಕ ಸರಿ ಗೊತ್ತು ಕೊಡು ಪಾತೆರೋಡಮ್ಮ ಮುರಾನಿ ಮುರಾನಿ ಅವಳು ನಿಕ್ಕ ಬಾರಿ ಗೊತ್ತುಂಡ ಅತ ಈ ಮುರಾನಿ ಗುರುವಾನಿಗೆ ಎಟ್ಲ ಪೆದಮ್ಮ ಆಲ್ತದ ಅಲ್ಪಡ್ದು 60 ಅಲ್ಪ ಗಲಾಟೆ ಆಲ್ತ ನನ್ನ ಮೇಕೈ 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 மேல கை வரணும் ஏறி மூஞ்சி காச என்ன மேல கை வர கட்ட ಬಾಯಿ ಮುಚ್ಚಿ ದಾನೆ ಒಂಜಿ ಲಂಗ ಮಾಡೋದು ಬಾರಿ ಬಾತೇರ್ವಿ ಲಂಗ ಎನ್ನ ಬುಡೆದ್ದಿನ ನಿನ್ನ ಬುಡೆದ್ದಿನ ಓ ತಮಿಳ್ದ ಮೇರೆ ತಮಿಳ್ ಲಂಗ ಮುಂಜಿ ತುತ್ತರ ಲುಂಗಿಗೆ ಗತಿದ ಅಂತಿನ ಓ ಲಂಗ ಬಾರ್ದಿನ ತಮಿಳ್ದಯ ಈ ತಮಿಳ್ದಾನೆ ಅಂದೆ ಈ ಯಾರ ಕರೆಕ್ಟ್ ಬೈದಿ ನಿಕುಲು ಅಲ್ಲ ಯಜಮಾನ್ರೆ ಕುಲ್ಲೆ ವಿಷಯ ಐತಿನ ಕುಲ್ಲೆ ಕುಲ್ಲೆ ಬೇರೆ ಪ್ರಾಯದಾರೆ ಅಮ್ಮೆರೆ ವಿಷಯದಾದ ಅಮ್ಮೆರೆ ಅಣ್ಣನ ಮಿಲನ ಎನ್ನ ಕೋಳಿ ಕಣ್ಣುಚ್ಚಿ ಮರಲ ಆವು ಆವು ಅಣ್ಣ ಅಮ್ಮೆರೆ ವಿಷಯ ಐತಿನ ಅಮ್ಮೆರೆ ವಿಷಯದಾದ ಏನ್ ನಮ್ಮೆ ಅಮ್ಮೆರೆ ಎನ್ನ ಅಮ್ಮೇರ್ ಮಾರೆ ಅಮ್ಮೇರ್ ಮಾರೆ ಓ ದೇವರೇ ಇಂದ ಮಗಿನ ನನ್ನ ಮಗನ ಮೇಲೆ ಕೈ ಮಾಡುದಿಲ್ಲ ಮಾರೆ ಕೈ ಮಾಡ ಪಚ್ಚ ಬೆದಂಬೆ ಎನ್ನ ಮಿತ್ತ ಕೈ ಮಾಡ ನೊಕ್ಕ ಮುಟ್ಟುವೆ ಪಚ್ಚ ಬೆದಂಬೆ ಕಾರ್ದರ್ ಪರಿಚಯ ಎಕ್ಕೆ ಲಂಗಕ್ಕೆ ಮಾರೆ ಅವು ಲುಂಗಿಯ ಈ ಏತ ನಿನ್ನ ಅಮ್ಮಡ ಲುಂಗಿ ನಲ್ಪನೆ ಕಣ್ಣು ಉಡಾದ ತಮಿಳ್ನಾಡು ಅಂಚೆನೆ ಏನ್ ಆಡ್ತೀನಿ ಮೂಲ ಅಮ್ಮೇರೆ ವಿಷಯದಾದ ಏನ ಇದು ಈಜಂತ ಕೋರಿ ಕೋರಿ ಎನ್ನ ಕೋರಿ ಮೇರಿ ಆನೈಟೆ ಬಣ್ಣಾಗ ಎಂಡೋರ ಬಂಡೇರಿ ನಮ್ಮಲ್ಪ ಕಟ್ಟದಲ್ಪ ಒಂಜಿ ಸರ್ಬತ್ ಬರ್ದು ವರ್ಕ ಮುಲ್ಪ ಮತ್ತ ಎಂಕ್ಲ ಮತ್ತ ನನಗೆ ಯಾನು ಪೋ ಪಿದಾಡಿಯ ಈರ್ ಬಂತಾರ ಅವಳ ಬಚ್ಚಂಗ ಇದೆ ಸರ್ಬತ್ ಅಂಚ ಪಿದಾಡ್ದು ಇಂಚಿ ತಿರ್ಗನಗ ಈ ಜನ ಆರ್ನ ಕೋರಿ ದೇರ್ತೇರಿ ಮುಗುಳು ಅಂಚ ಒಂಜಿ ದೇರ್ತೇರತ್ತ ಎಂಕ ಕೊಟ್ಟನಂಡೆ ಎಂಚಿನ ಗೊತ್ತಿದೆ ಅವರ ತೂಕ ಅಂದ್ ಏನು ಉಂತನೆ ಉಂತು ದಾಯಿ ಬೆಟ್ಟಿಗೆ ಈ ಜನ ಏತ ಕಾಸು ಎಂಚಿನ ಆ ಜನ ಪಂತಿಂದೆ ಎಂಕಲ ಕಾಸುದಲ್ಲ ಸತ್ಯ ಬೇರೆದಲ್ಲ ಪಂತಿಜೇರಿ ಆಯ್ತು ಅವು ಕೋರಿ ಆಯನ ಕಾದಿನ ಮಂಡದ ಈಗ ಡೋಂಗಿ ಮಲ್ತದ ಕೆರೆನೆ ಈಜಂತ ಕೋರಿನೆ ಕಾದಿ ಬೆಟ್ಟಿಗೆ ಆಯ ಕಟ್ಟನ ಕಾಸು ಕೋರೋಡು ಆಜಂತ ಪೆದಂಬು ತತ್ತದ ನೆರೆ ಎಂಕ ನೆರೆ ಯಾನೆಲ್ಲದ ಪಿದಣ್ಣ ಈ ಏರಿಯಾ ನಿನ್ನ ಅಮ್ಮನ ಜಾಗ ಅಂಚಂಚ ಮತ್ತೆ ಎಂಕ ನೆರ್ತನ ಇರಗ ಪಂಡ ಎಂಕ ಬಾರಿ ಬೇಜಾರ ಅಂಚಂಕ್ಲದ ಆಯ್ತಂದು ಕೇಳನಾಗಿ ಇರ್ ಬರ್ತೇನೆ ನಡ್ತೀನಿ ಸೇತಿ ಎಂಬರ್ ಪೆಮ್ಮರೆ ಓಡೆ ಓಡೆ ನಾನೇ ಅದೇ ಈತ ನಿಖಲ ಅಮ್ಮ ಮಗನ ಅಂಡ ಯಾನ ಈಗ ಎಂಕ ಸಂಬಂಧ ಇಜ್ಜಿ ಮೇರೆ ಏರಿ ಸಂಬಂಧ ಕೋರಿ ಕಟ್ಟದ ಕಾದ ಅಂಡತ ನನ್ನ ಪಕ್ಕಡೆ ಮುಲ್ಪ ಉಂಟುದ ಏಸಿಗೆ ಮಲ್ತ ಆತು ಸುಲಭ ನೆಲ್ಲ ಬುಡುಪು ಉಂಟು ನಮ್ಮ ಕಾತನ ಕೋರಿನ ಪತ್ತ ಓಡೆ ಓಡೆ ಉಂಟು ಅತ್ತ ಎಂಕಲ ಕಾದದ ನನ್ನ ನಿನ್ನ ಕಾದದಿನ ಸೋತದಿನ ಏರ್ನ ಕಾದದಿನ ಕಾದದ ಅತ್ತ ಏರ್ನ ಅನ್ಲ ಕಾದಣ್ಣ ಅವು ಒಟ್ಟ ಕೋರಿ ಎನ್ನ ಒಂಡೆ ಗೆಬ್ಬುದಿ ಬೇರೆ ಪ್ರಾಯದಾರೆ ಸರಿ ಕೇಳಿದ್ದೇನೆ ಯಾನ್ ಸಾಧಾರಣ 10-14 ವರ್ಷ ಕಟ್ಟಾಗುವ ಒಂದುಲ್ಲೆ ಹಿಂದೆ ಹಿಂದೆ ಈ ಮುಜ್ಗ ನಮಗೆ ಹಿಂದೆ ಕಟ್ಟಡುಲ್ಲೆ ಅವಳು ಗಲಾಟೆ ತಪ್ಪುಜಿ ಎಕಡವೇ ಪಾತ್ರ ಹಿರೇ ಬಂತು ಅಮ್ಮೆ ಮೂಜುಗಾಸೆ ಓಡೆ ಮುಟ್ಟಗೆಲ್ಲೆ ಮುರಾನಿ ವಿಟ್ಲದ ಕಟ್ಟದ ಜಾತ್ರೆದ ಕಟ್ಟ ಒತ್ತಿತ್ತಿ ಅವಳಮ್ಮೆನ ಗಲಾಟೆ ಕೋರಿ ಆನನೆ ಆನ ಕೋರಿ ನೀ ಜಾಂಟ ಪಂಡೇನೆ ಆಯಾಗ ಮಲ್ಲ ಅನುಭವ ಕೋರಿ ಎನ್ನ ಮಾರ ಈ ಬಾಯಿ ಮುಚ್ಚಿ ಇವನ್ ಇಂದು ಆ ಜನ ಉಂಟತೆ ಆ ಜನ ಇಂಚನೆ ಪೋಯಿನಲ್ಪ ಪೂರ ಏರ್ನಲ್ಲ ಕೋರಿನ ಕಟ್ಟುನ ತಿಕ್ಕನ ಕಾಸು ತಿಕ್ಕನ ಮಲ್ಲ ಜಂತಲೆ ಕಾಗಲಿಗೆ ಪತ್ತಾದು ಏರ್ ಇಂಚ ಅರ್ಧಂಬರ್ಧ ಗೊತ್ತಿತ್ತನ ಇಲ್ಲಿ ಆಗಬಹುದು ಗಾಳಿ ಹೊಡ್ನೆ ಕತ್ತಿಕ ದೆರ್ಪುಗ ಅಗಲೇ ಅರ್ಧಂಬರ್ಧ ಗೊತ್ತಿಪ್ಪು ಜತ್ತ ಅಗಲೇ ಮಂಗೆ ಮಲ್ತಿ ಈ ಜನ ದಿನದ ಇಪ್ಪು ಇಂಚನೆ ಒಂಜಿ 4 ಬಾಲ್ ಒಂಜಿ ಈತ ಮಲ್ಲ ಫೆಟ್ಟಿಗೆಲ್ಲ ಹೊತ್ತೊಂಡು ಕಪ್ಪುದ ಪಟ್ಟೆ ನುಲ್ಲ ಹೊತ್ತೊಂಡು ಇಂಚ ಬಲಿ ಇವತ್ತೈತೆ ಊರ ಕಟ್ಟದೈತೆ ಯಾನೆ ನೀನು ಒಂಜಿ ದಿನ ಅಲ್ಲ ಮಂಗೆ ಮಲ್ತದೇನ ಮಂಗೆ ಮಲ್ತನ ಅಂದು ನನ್ನ ನಿನ್ನ ಮೋನೆ ಮಂಗಲ ಕಾತು ಮಂಗಲ ಕೆಂಜ ಬರ್ತಿದ್ದ ಮಂಗಲ ಇತ್ತೆ ಕಟ್ಟಿನ ಗಮನ ಉರಿಯನೆದುರು ನೀ ತೆರ್ಪುನ ಬೊಡ್ಚಿ ಯಾನು ಪ್ರಾಮಾಣಿಕವಾದ ಮಂತೆ ಪ್ರಾಯದಾರಿ ಇದೊಂದು ಆಲೋಚನೆ ಅನ್ಪಿ ನಮ್ಮ ಕಟ್ಟಡೊಂಜಿ ಬುಕ್ಕೋರೆನ ಮಂಡೆ ಹಾಕದ ಕೋರಿ ಉಣಪುನತ್ ಏನು ಉರಿಯನೆದುರು ತೆರ್ಪೊಚ್ಚಿ ಎನ್ನ ಉರಿಯನಿ ಕಾದುಂಡು ಅವು ಬೊಡ್ಚಿ ಬೊಕ್ಕಡೆ ಏನು ಬೇತೆ ಬಾಬಣ್ಣಿಂದ ಆರು ಬಂದಿತ್ತೇನೆ
ಬೊಕ್ಕ ದಿವಾಕರಣ್ಯ ಉಂಡೆ ನಮ್ಮ ಆಮೇಟ್ ಕಲಟ್ ಬೇತಂಜಿಂಡು ಕಟ್ಟಗನ್ ಈ ಮುಗುಳ ಚೊರೆ ಇಜ್ಜಿಂದು ಸರಿಟ್ಟು ಕಟ್ಟಗನ್ ಯಾರು ಬುಕ್ಕಲ ಗಂಡೆ ಏತೈಟಿಂದ ಕೇನ್ನೆಗಳ ಸರಿಟ್ಟು ಸೈ ಆಜ ಇತ್ತೆ ನಿಂಬೆ ಗೊತ್ತು ಈ ಮರ್ಲ ಗೊತ್ತು ಜನಕ ಆ ಜನಕ ಅನುಭವ ಉಂಟತ್ತ ಯಾನ್ ಮರ್ಲೆ ಲೆಕ್ಕ ತೋಜನ ಬಾಯಿ ಮುಚ್ಚಿ ಈ ಅನುಭವದ ಆಗಲ್ಲ ಗೊತ್ತಿದ್ದ ಎಂಕಲಾಗ ಅನುಭವ ಉಂಟು ಏನ ಅಮ್ಮೆರಗನೇ ರಡ್ತಿ ಗೊತ್ತಂತ ಏನ ಬಾಚೆಗೆಟ್ನೆ ಎನ್ನ ಅಮ್ಮೆರಗನೇ ಯಾನೊಂಜಿ ಪ್ರಾಯದನೆ ದಿವ ಗೊತ್ತುಂಡ ಎನ್ನ ಅಮ್ಮೆರ ಬದಲ ನಿನ್ನ ಅಮ್ಮನ ಮುಕ್ಕು ತಿಂದು ಇತರಕಲ ಅಮ್ಮಡ ದೂರ ಬಂತು ಪಾಪದ ಜೋಗ ಓ ಅಮ್ಮಲ ಇಡೀ ಎನ್ನ ಮಗನ ಬುದ್ಧಿನ ಹಾಳು ಮಾಡ್ತೀನಿ ಕೈ ತುಂಬರ ಬಣ್ಣ ನಿಕ್ಕದಾದ ಬಣ್ಣಿ ಇನ್ನೆಂಕು ಪುರ್ಸೋ ತುಜ್ಜಿ ಇನ್ನೆಂಕು ಒಂದು ಬೇಲೆ ಒಂದು ಬೈದತ್ತ ತಾನೇ ಮೂಲೆ ಕೆಬಿಕ ಪೂದಿದೆ ಬೈದಿನ ಅವ್ಳು ಕೆಪಿಕೊರಲು ಇತ್ತಾನು ಯಾಕಂದ್ರೆ ಕಟ್ಟೇನ ಆಯ್ನ ಕೋರಿನ ಏನಿನ ಬಣ್ಣಿ ಏಳಟ್ಟುಂಡ ಐನಟ್ಟು ಏರು ನಿನ್ನ ಅಮ್ಮಡಗೆ ಈ ಮನದವಳು ಪಾತ್ರೆಗಳು ನಲ್ವಂಟೆ ಬಾತಿ ಬಾತಿ ಇರುವ ತುಂಬಲೆ ನಿಕ್ಕ ಮದ್ವೆ ಆತನ ನಿಕ್ಕ ಬಡ ಜೋಕ್ರು ಉಳ್ಳೇರಾ ಉಳ್ಳೇರಿ ಏರ್ ನನ್ನ ಈ ಹಾಳು ಮಲ್ಪುಣ ಮಾತ ಸತ್ಯ ಇತ್ತಂದ್ರಲ್ಲಿ ಕತ್ತರೆ ಜಿಡ್ಡಾರ ಬೆಳಿ ಮಾರಿ ಏರಿ ನಮ್ಮ ಪಗ ಪೋಯ್ ಕೋರಿ ಕಟ್ಲ ಅವಳು ಮುಟ್ಟೆ ಯಾನು ನಿಗ್ಲು ಈ ಗಲಾಟೆ ಮಲ್ಪಡ ಬಡ್ತೀನಿ ಪತೊನ್ನೆಕ್ಕಿ ಬೋಡ ಎಂಕ್ ಈ ಅಪವಾದ ಈರ್ನ ಮಗನ ಹಾಲ್ ಮಲ್ತಾರೆ ಯಾನತೆ ಈ ಮಲ್ತೀನಿ ಹೆಂಗ್ ಗೊತ್ತುಂಡು ಆ ಎಡ್ಡೆತ್ತೆ ಸರಿ ಇತ್ತೆ ಪಾಪದಪ್ಪ ಜೋಕ್ಲೆಗಿ ಇಂಚ ಮಾತ ಒಂಜಿ ಅಪನಾಮ ಸ್ಪಂಡ್ರ ಬಲ್ಲಿ ಮನೆ ಎಡ್ಡೆತ್ತವು ಪಾಪದಾಡ ಕುಕ್ಕುಟ ಎಂಜಿನ ಪಂಚಾಂಗ ಉಂಟ ಕುಕ್ಕುಟ ಪಂಚಾಂಗ ದಿವನ್ ತೀರ್ಗು ಅತ ಅತ ಪಂಚಾಂಗ ತು ಇನೆ ಕೋರಿ ಇನಿ ಉರಿಯನೆದ್ರ ಇನಿ ಕಟ್ಟುವೆನ ಅತ ಈ ಬಗ್ಗೆ ಎಂಜಿನ ಕಟ್ಟಿ ಪಿಲಿ ಕಟ್ಟಿ ಯಾನತ ಯಾನ್ ಕಟ್ಟ ಈ ಬಾಯಿ ಮುಚ್ಚಿತು ಗುಲ್ಲು ಇಕ್ಕಲ ಮರಲು ಜೋರು ಈ ಕೋರ್ಸ್ ಆಟಕದ ಸಾವುಗ ಮತ್ತನ ಬಕ್ಕ ನಿನ್ನ ಅಂದೆ ಮಾತೆರ್ಲ ಸೇರ್ತಿ ಎನ್ನ ಮಗನ ಹಾಳು ಮಲ್ತ ಬಾಡಿ ಮಾತೆರ್ಲ ಇರ್ನ ಮಗನ ಹಾಲ್ ಮಲ್ತ ಎಂಕುಲ ಹಾಲ್ ಮಲ್ತ ಅಂದ ಪನ್ಪರತೆ ಈರ್ನ ಮಗಕ್ಕದಾನೆ ಮಂಡೆಜ್ಜ ಈರ್ನ ಮಗೆದಾನೆ ಎಲ್ಲಿಯ ಬಾಲೆನ ಈರ್ನ ಮಗನ ಹಾಲ್ ಉಂಚ ಈ ಉಂಚ ಯಾನ್ ಪಾತರ್ನ ತಮ್ಮಳು ನಿನ್ನ ಅಮ್ಮೆ ಅಂಡ ನಿಕ್ಕಾಂಡು ಎಂಕಮ್ಮೆ ಅತ್ತು ಎಂಡ ಬೆದಂ ಬಾತರು ಎನ್ನ ಮಗನ ಹಾಲ್ ಮಲ್ತಾರ ಎನ್ನ ಮಗನ ಹಾಲ್ ಮಲ್ತಾರ ಈರ್ನ ಮಗನ ಇಲ್ಲ ಮತ್ತೆ ಎಂಕ್ಲು ಒಯ್ತಾತ ಇಂದು ಐನ ಕಟ್ಟದಲ್ಪ ಗಲಾಟೆ ಆಲ್ಪು ನಂಬಿ ಅಮ್ಮೆರೆ ಏನು ನಿಜಲ್ಲೆತ್ತಿರು ಕಟ್ಟ ಪೋಯಿಂದು ಯಾನಪ್ಪ ಗಾರಿ ಬಾಯಿ ಮಾಡಿ ಪಂಡೆ ಬಾಯಿ ಗಾರಿ ಪಾಡ್ದು ಪಂಡೆ ಯಾನ್ ಬರ್ಪು ಜನ್ನ ಕಟ್ಟಾಗ ಎಂಕೈತ ಬಗ್ಗೆ ಗೊತ್ತು ಯಾನುಲ್ಲೆತ್ತ ಬಲಾಗ್ಲೆತ್ತ ಮತ್ತೆ ನಮ್ಮೆರೆ ಯಾನು ಇಸಫರ್ಂದು ಪನ್ಪೆನ್ನ ಪರ್ಪುಣಾಗ ಸೈಪುಣೊಂದು ಗೊತ್ತಿಜ್ಜ ಈರ್ನ ಮಗಕ್ಕೆ ಬಾಯಿಗೆ ಬೆರೆಲ್ ದಿನಾಗ ಜುಂಬಡು ತುಚ್ಚೋಡ ಅಂದು ಗೊತ್ತಿಜ್ಜನ್ನ ಎಲ್ಲಿಯ ಪುರು ಬಾಲೆ ಈರ್ನ ಮಗೆ ಓ ಮಂಗ ತಾನೆ ಈ ಕೋರ್ದ ಗಟ್ಟೋಗ್ಲೆ ತೊಂದು ಬತ್ತಿನ ತಪ್ಪೊಂದು ಬನ್ಪುಜಿ ಈರು ಎನ್ನ ನೆಂಜವನ್ನ ಮಂಗ ಅಂದೆ ಬಣ್ಣಿ ತಾನೆ ಇಂತ ಮಂಗ ಅಂದೆ ಹಾಕೋನೆ ಅಂಚ ಸರಿ ಫಲ್ನೆ ಜೀವನ್ ನೇಲಿ ಒಂದು ಹಾಕೋನೆ ಸರಿ ಬಣ್ಣ ಅರ್ಥ ಆಗ್ತಿ ಜೋಡು ಕುಡಾರ ಬಣ್ಣ ಎಂಕ ವಂಚ ಪಿರಾವಡ್ದು ಬಂಡರ ಬೇಜಾರ ಹಾಕೊಂಡು ಎದುರೆದುರು ಬಂಡರ ಈ ಕಾಲಿ ಮಂಗೆ ಅತ್ತಿ ಈ ಮಲೆ ಮಂಗೆ ಗೊತ್ತಾನತ ಸರಿ ಫಲೋಡು ಮಲೆ ಕೋರ್ದ ಗಟ್ಟ ಮಲ್ತಾರೆ ಐತೆ ಮತ್ತೆ ಗಲಾಟೆ ಮತ್ತೊಂದುಲ್ಲ ಗಲಾಟೆ ಈರ್ನ ಮಗನ್ ಸರು ಸರಿ ಈರ್ನ ಮಗನ್ ಸರಿ ಮಲ್ಪಲೆ ಮಾರಿರೆ ಈರ್ ಎಂಕ್ಲೆನ್ ಸರಿ ಮಲ್ಪರೆ ಕೋರ್ದ ಗಟ್ಟೋಕು ಬರ್ತದ ಅನುಭವ ಕಮ್ಮಿ ಸಾರ ಕೋಡಿ ಕೋರ್ದ ಗಟ್ಟ ಲಂಗ ಮಾಡೊಂದು ಬೈದೆ ತಾನೆ ಎನ್ನ ಬಿಡಿದ್ದೀನತ್ತ ಎನ್ನ ಅಮ್ಮೆ ಪಾತ್ರೆ ಉಂಟು ಅವು ಅತ್ತಿ ಸಾರ ಗಟ್ಟ ಕೋರ್ದ ಗಟ್ಟೋಗ್ಬೋದು ಉಂದೇ ನಮ್ಮನೆ ಲಡೆ ಮಲ್ಪೋರೆ ನಿಕುಲು ನಿಕು ಕೋರ್ದ ಗಟ್ಟ ಬಂಡ ದಾಳೆ ಎಂದಾರೆ ನಿಕುಲು ಅನ್ನ ಬಲ್ಬಾರ್ಜಿ ದಾಳೆ ಎಂದಾರ್ಯಾ ಕೋರ್ದ ಗಟ್ಟ ಬಂಡ ಕೋರ್ದ ಗಟ್ಟ ನೆಂಜಿದ ಅವಳು ಇಂಚನೆ ಗಲಾಟೆ ಹಾಕೊಂಡು ದಾಗಿ ಕುಡಂಜಿ ಮರಲು ತಾಗದಾಗಿ ಜುಗಾರಿ ಗೊಬ್ಬಗತ್ತೈತೆ ನಮಗೆ ಅಂದೆ ಯಾನು ಜುಗಾರಿದ ವಿಷಯ ಗೊತ್ತಿಜ್ಜನ್ನ ಎಂಕ ಅವು ಗೊತ್ತಿಜ್ಜ ಎಂಕ 13 ರೆತ್ತ ಮಾತ್ರ ಗೊತ್ತಿಪ್ಪಣ ಪದಿಮೂಜಿ ಓ ಬಾರದಿರನ್ ಕೇಳಿ ಹತ್ತು ನಿನ್ನ ಜುಗಾರದ ಹಿರಿಯನೆ ಕೇಳು ಮಂಗ ಎಂಕ ಸರಿ ಅಂದಾಜಾಪು ಜವು ಓ ರಾಣಿಯೋ ರಾಜ್ಯವು ಬುಕ್ಕ ಈ ಜನ ಪನ್ಪುನ ಅವು ಬುಕ್ಕ ನಾನಂದೇನು ಪಾಡೆ ಓ ಮರ್ಲ ಸರಿ ಅಂದಾಜ ಅಂತ ಮುರಾನಿ ಉಳಾಯಿ ಪಿದ ಇಟ್ಟು ಈ ಉಳಾಯಿ ಹೋಯ್ನ ಜಲೆ ತುಂಬಲೆ ಎಂಚನೆ ನಾಡು
ಈ ನಮ್ಮನೆ ಕೊರಂದು ಸೈಪುನ ಹತ್ತು ನಿಕಲು ಬೊಕ್ಕ ಒಂಜಿ ವಿಷಯ ಮನ್ಪೆ ಈ ಕೋರ್ದ ಕಟ್ಟದ ಮರ್ಲಿ ಜವನ ಅದಿಗಡಿ ಎಂಕಲ ಇತ್ತು ಅಪ್ಪ ಈ ಪರಬ್ಬೆ ರಾಪುನಾಥ ರಾದೆ ಅಪ್ಪ ಕೇಳಿ ಅಪ್ಪ ಕಂಬೇರೆ ಕೇಳಿ ಇನಿ ಬುಧವಾರ ಇನಿ ಉರಿಯನ್ ಎದುರು ದೆರ್ಪೊಲಿಯಾ ಐಕೊಂಜಿ ಕ್ರಮ ಅಂದು ಗೊತ್ತಾಗತ್ತ ನಿಕ್ ಯಾನ್ ಪನ್ಪುನ ವಿಷಯ ಎಂಚಿನ ಈ ಕೋರ್ದ ಕಟ್ಟ ಪನ್ಪುನ ಅಜ್ಜ ಪಿಜ್ಜನ ಕಾಲೋಡ್ದು ಎಂಚಿದ ಇತ್ತಿನ ಜಾನಪದ ಕ್ರೀಡೆ ಒಂಜಿ ನೇಮದವಳು ಒಂಜಿ ಜಾತ್ರೆದವಳು ಕೋರ್ದ ಕಟ್ಟ ಬೋಡೆ ಸಂಸ್ಕೃತಿ ಐತ ವಿಷಯ ಮಲ್ಪನೆ ತುಳುವೆರೆ ನಯಿ ಮಳ್ಳಕ್ಕಾಮೆನೆ ಪೊಲಬು ಪಲ್ಪಿನ ಕಜ್ಜಬೆ ನೋಡಿ ನೀಗೆ ಕಳುವೆರೆಗೆ ತಿಕ್ಕಾದೆ ಪೋಬಡಿ ತುಳುವಾಯಿ ಕಟ್ಟ ಆ ಕಳುವೆರೆಗೆ ತಿಕ್ಕಾದೆ ಪೋವಡಿ ತುಳುವಾಯಿ ಕಟ್ಟ ತುಳುವೆರೆನಗಿ ಮಣ್ಣ ಕಲ್ಮೆನೆ ಪೊಲಬು ಪಲ್ಪಿನ ಕಜ್ಜಬೆ ನೋಡಿ ನೀ ಕಳುವೆರೆಗೆ ತಿಕ್ಕಲ್ಲದೆ ಪೋವಡಿ ತುಳುವಾಯಿ ಕಟ್ಟ ಕೇನಿಯ ಕೋರಿ ಬತ್ತೊಂದು ಬತ್ತತಿ ಕಟ್ಟಡ ಈ ರೀತಿ ಕಟ್ಟಡ ಬಿಡ್ದು ನಡೆ ಮಲ್ತೊಂಡು ನತ್ತಿ ಕೋರ್ದ ಕಟ್ಟಗೂ ಐಕ್ಕಿಂದೆ ಆಯ್ನ ಒಂಜಿ ನಿಯಮ ಅಂದುಂಡು ಐಕ್ಯ ಒಂಜಿ ಗೌರವ ಬಣದುಂಡು ಅವು ನಮ್ಮ ತುಳುನಾಡ್ದ ಮಾತಾ ಬರ್ಬದ ಲೆಕ್ಕನೆ ಅವಳ ಒಂಜಿ ಬರ್ಬನೆ ಭಯಪಂಡ ತುಂಬದ ಕಾಲ ಕಟ್ಟೋಡು ಒಂಜಿ ದೈವಸ್ಥಾನಡು ನೇಮ ಆಂಡುಂದಾಂಡ ಐತ ಮನದನೆ ಆ ಜಾಗೆಡು ಒಂಜಿ ತೊಟ್ಟಾಂಡಲ್ ನೆತ್ತೇರು ಬೂರೋಡ್ಗೆ ಅಂದತ್ತ ಬನ್ನಿ ಅಂಚೆನೆ ಕಂಬುಲ ಈ ಆಟ ಒಂದು ಮಾತ ನಮ್ಮ ಒಂಜಿ ತುಳುನಾಡ್ದ ಮಾತ ಒಂಜಿ ಸಂಸ್ಕೃತಿ ಜಾತ್ರದ ಕಂಡೋಡು ಮನದಾನಿ ಕೋರಿ ಬಂತೆ ಆವಡು ಬಂತೆ ಆವಡು ನಿಕ್ಕಲ್ ನಂಚಿನಕ್ಕಳು ಸೇರ್ದೈತ ಪುದರ್ನ ಹಾಳು ಮಲ್ತು ಬಾಡ್ನ ನಿಕ್ಕಲ್ ನಂಚಿನಕ್ಕಳು ನಿನ್ನಲ್ಲೇ ಸೇರವ್ ನ್ಯಾನ್ ಹೌದಾದ ಗೊತ್ತು ನೆಮ್ಮೆರೆ ದುಂಬು ಮಾತ ಎಂಚ ಅನ್ಪಂಡ ಕೋರಿ ಗುಂಟ ಅನ್ಪಂಡ ಒಂಜಿ ಕೋರಿದ ಕಟ್ಟ ಒಂಜಿ ಕ್ರಮ ಇತ್ತು ಇತ್ತೆ ಅಂಚತ್ತು ದುಂಬು ವರ್ಷಗೊರ ಇದ್ದಿನ ಜಾತ್ರೆದ ಅಲ್ಪ ಸಾಣದೆ ದುರುಡ ಸಾಣದ ಕಂಡೋಡ ಒಂದಿತ್ತು ನಾವು ಮಾತ್ರ ತೋರದಿಕ್ಕು ಇತ್ತೆ ಒಂಜಿ ಚೂರು ಇಲ್ಲದ ಪಿರೋದ ಜಾಲ ಅಗೇಲತ್ತನಂಡ ಅಲ್ಪ ಕೋರಿದಿರ್ತದ ಅಂಡ್ ಶನಿವಾರ ಚೂರು ಮಲ್ತೀರಿ ಅಂಚಾದೈತ ಮರ್ಯಾದೆ ಕಮ್ಮಿ ಆಯ್ತು ಮಾತ ಮಾತ್ರ ಬೊಕ್ಕಲ ಕತೆ ಗೊತ್ತುಂಡ ಐತ ಬುಧರಡೆ ಜುಗಾರಿದ ಕಾಲ ಶುರು ಆತಂಡಿ ಕಾಸು ಕಟ್ಟುವೇರಿ ಅಲ್ಪತಲಡೆ ಬಿಟ್ಟು ಶುರು ಆಪಿನಿ ಕಾಸು ಕಟ್ಟುವೇರಿಂದ ಏನೇ ದೂತು ಕಟ್ಟುವೇರು ದೂತು ಕಟ್ಟದತ್ತೆ ಮುಕುಲ ಆಲಾಪನ ಅಂಚ ದೂತು ಕಟ್ಟುವೇರಿ ಈರ್ನೇ ಇಲ್ಲಿ ಬಿತ್ತಿಲ್ ಮುರ್ಕೊಂಡ್ ಬೈದಿನಿ ಕಟ್ಟ ಸುರಮಲ್ತನೆ ಈರ್ನ ಮಗೆ ಕಟ್ಟ ಕಲ್ಪಾಯಿನಿ ಆತ ಕಲ್ಪಾಯಿನ ಏನಂಡ ಇಲ್ಲಿ ಬಿತ್ತಿಲ್ ಬಾಜನ್ ಪುರ ಮಾರ್ದಿ ಮುರಡಿ ನೀನು ಅಂಡೆ ಪುರ ಕೊಣ ತೌಲು ಗುಜಿರ್ದವಳು ಮಾರ್ದೆ ಎಂಕಲು ನಾಡು ಇಲ್ಲಲ್ಲಿ ಇಜ್ಜಿ ಹೋಗ್ಲ ಬೇಡ ಇಲ್ಲ ನನ್ನ ಮೇನ ಸಾವಾಸ ಮಲ್ತಂಡ ಒಂದೇ ಸಮಯ ಏನನ್ನ ಕಂತ ಮೂಲೆ ಆಗಿ ಮಾರೋಡ ಮೇರೆ ಅವಕ್ಕೇಂದೆ ಬೋಡ್ಚಾವು ಆಪುಜಿಂದ ಎಂತ ಬುಡ್ತಿನ ಇಜ್ರಪಾತಂದು ಬೈದು ಇಜ್ರಪಾತಂದು ಬೈದು ಏನನ್ನ ಮಾರ್ದ್ವಿ ಅಪಗಂಡ ಈರ್ನ ಪಾತೆರದ ಅರ್ಥ ಕೋರ್ದ ಕಟ್ಟ ಕಂಬುಲ ಇಂಚಿತ್ತಿನ ಮತ ನಡಪೋಡು ಬೋಡು ಆಂಡ ಅವು ಏಪಲ ದೂದು ಕಟ್ಟದಾಯರೆ ಬಲ್ಲಿ ಅವಳು ಮೂಗು ಮುಟ್ಟ ದಿಂಗದು ದೂದು ಕಟ್ಟದು ಬೊಕ್ಕ ಬಾಲುಡೆ ಬಂಜಿಗೆ ಪಾಡೊಂದು ಏತೋ ಆತನು ಮಾತ ಕಡೆಟ್ಲ ಅಂಚ ಅದು ಬೊಕ್ಕ ಏರ್ ಪ್ರಾಮಾಣಿಕವಾದ ಕೋರ್ದ ಕಟ್ಟದ ಏಟ್ಲ ಅಲ್ಪ ನಂಬಿಕೆ ಇಜ್ಜಿ ಧೈರ್ಯ ಇಜ್ಜಿ ಮಲ್ಪರೆ ಬಿಡು ಪೂಜೆ ಐಕ್ಯತೆ ತೆರಿನಕುಲು ಪನ್ನಿ ಆಟ ಕೋಲ ಅಂಕ ಆಯನ ಒಂದು ಮಾತ ಗೊಬ್ಬುಲಾದಿಪ್ಪೊಡತ್ತಂದೆ ಚಟ ಅವರ ಬಲ್ಲಿ ಅಂದತ್ತ ಬೊಕ್ಕದ ನೆನಪೈ ಅರ್ಥ ಅರ್ಥ ಈತ ಗೊತ್ತಿಲ್ಲ ಒಂದು ಗೊಬ್ಬು ಗೊಪ್ಪಿನಿ ತೊಂದರೆ ಇದ್ದ ಈರ್ನ ಮಗೆ ಎನ್ನೊಟ್ಟಿಗೂ ನನ್ನ ಬರ ಎಂದು ಬಂದ್ಬಿಡತ್ತ ನಮ್ಮ ಯಾರು ಇಲ್ಲೊಂಜಿ ಮಗೆ ಪುಟ್ಟ ಏನ ಬೇತೇರಲ್ಲ ಆಯ್ನ ಲಗಡ್ದೆಪ್ಪು ಅಂದ ಈ ಆಯ್ನ ಆಂಡ್ ಈ ಕೋರ್ದ ಗಟ್ಟುಗು ಬತ್ತಿನ ಅಂತ ಅಪ್ಪು ಒಂದು ಪನ್ಪೂಜಿ ಆತ ಮಾತ್ರ ಅತ್ತು ಎಂಕ್ ಪ್ರಾಯ ದಂಗೊಂದು ಬತ್ತಂಡು ಇಲ್ಲದ ಅಂಚಿಲ ಅಂತ ಗಮನ ಕೊರಡು ಮಗೈ ಆಮೇಲೆ ನನ್ನ ಯಾನೆ ಈರ್ನ ಇಲ್ಲಲತ್ತಿನ ಬೇಲೆನ ಬಿಡ್ದು ಮುಕ್ಕುನೊಟ್ಟಿಗೆ ಕಟ್ಟಾಗಂದು ಬರ್ಪುಜಿ ಏಪಾಲ್ನ ಒಂಜಿ ಮನಸ್ಸಿಗೆ ಸಮಾಧಾನತ್ತನ ನಮ್ಮ ಒಂಜಿ ಚೂರು ಬೆನ್ನಿತ್ತಿನಕಲ ಇಲ್ಲಲ್ಲಿ ರಡ್ಡು ಜಾಲ್ದ ಕೋಡಿ ಕೋರಿತ್ತಿನೇ ಪೊರ್ಲತ್ತೆ ಒಂಜಿ ಕೋರಿ ಕಟ್ಟದ ಪಾಡ್ಗ ಪುರ್ಸೋತನಕ ಮುಕ್ಕುನೊಟ್ಟಿಗೆ ಸೇರ್ಗ ಬೊಕ್ಕೊಂಜಿ ಸೇಮೇರೆ ಭಾರಿ ಸಂತೋಷತಿ ದಾನೆ ರಾತ್ರಿ ಒಂಜಿ ಒಣಸುಂಡು
ಕೋರಿ ದೊನಸಿ ಪರದಲ್ಲನೆ ಇಲ್ಲಲ್ಲ ಇಲ್ಲಲ್ಲಿ ಕೋರಿ ದಿಕ್ಕುದಿನ ತಯಾರಾಗಿ ಚಲಾಡ್ ಈ ರೀತಿ ಪಂಡರತ ಐಕ್ ಬೊಕ ದಯ ಬಂಡಾಕ ನಮ್ಮೈತೆ ಕೋರಿ ನೀ ಹಾಕೊಂಡು ಎಲ್ಲೇ ಹೋಗ್ಬಿಡ ವಿಷಯ ಬೇತೆ ಅಂಚಂದ ಈರೆಡ್ದಾರ ಒಂಜಿ ಎಡ್ಡೆ ಸಂದೇಶ ದಿಕ್ಕನು ದಯ ಬಂಡ ಎಂಕ್ಲೊಳಗೆ ಎಂಚೆನ್ನಿದೆ ಅಂಡ ಒಟ್ಟು ಒಂಜಿ ಕಟ್ಟ ಒಂದು ಅಂಚ ತೈಕ ಇನ್ನನೇ ಆಯ್ನ ಒಂಜಿ ಮಹತ್ವ ಉಂಟು ತುಳುನಾಡು ಪ್ರತಿ ಒಂಜಿ ಕ್ರೀಡೆಗಳ ಪ್ರತಿ ಒಂಜಿ ಆಚರಣೆಗಳ ಐತ ಪಿರವ ಇನ್ನ ಒಂಜಿ ಹಿರಿಯಕ್ಳು ಮಲ್ತನ ಒಂಜಿ ಮಹತ್ವ ಐನ ನಮ್ಮ ತೆರಿಯೋ ನೋಡು ಐತ ಒಟ್ಟು ನಮ್ಮ ತುಳುನಾಡು ನಮ್ಮ ಅಪ್ಪೆ ಭಾಷೆ ದೆನ್ನು ನಮ್ಮ ಒರಿತೊಂದು ಬರೋಡು ಬಾರಿ ಉಪಕಾರ ಮಲ್ತಾರೆ ಏಪಲ ನಮ್ಮ ಆಚರಣೆಲು ಪೂರ ದುಡ್ಡು ಮಲ್ಪರ ಸಾದಿಲತ್ತು ತುಳುನಾಡು ಒರಿಪುನಂಚಿತನ ಕಟ್ಟಲೆಲ್ಲ ಆದಿಪ್ಪಾಡು ಇಂದು ಪಂಡದು ನಮ್ಮ ಮಾತೆರ್ಲ ಕೈ ಮುಗಿದು ನಟ್ಟೋ ನೋಡ ಆತರಿ ಬೊಕ್ಕ ದಾದ ಕುಮುದದಳಲೋಚನೆಗೆ ಕಾವಾದಿ ನಾಯಕಿಗೆ ವಿಮಲ ಕೋಮಲ ಗಾತ್ರೆ ಜರುವಾಡಿಗೆ ಅಖಿಲಾಂಡ ನಾಯಕಿಗೆ ಶಂಕರನ ಪ್ರೀತಿಗೆ ಯುವನಿ ಶತಕೋಟಿ ತೇಜೋ ರಾಶಿಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಆದಿ ದೇವತೆಗಳಾಗಮ ಪೂಜಿತ ಯಾದವ ಕುಲಮೋಗನ ರೂಪ ವೇದೋದ್ಧಾರಸಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ತನ್ಮುದ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ ಯಕ್ಷತೆಲಿಕೆ